ದೇವರನ್ನ ಮನಸಾರ ಸ್ಮರಣೆ ಮತ್ತೊಂದು ಎನ್ನ ಗ್ರಾಮನ ಕಾತುಂದಿಪ್ಪಿ ಸುಬ್ರಹ್ಮಣ್ಯ ದೇವರನ್ನ ಕಟ್ಟಿಲ್ದ ದುರ್ಗ ಪರಮೇಶ್ವರಿ ಅಪ್ಪೆನ ಈ ಜಾಗಡ ನೆನವರಿಕೆ ಮತ್ತೊಂದು ವೇದಿಕೆಡಿಪ್ಪುನ ಮಾತ ಅನುಭವಸ್ಥ ಹಿರಿಯರನ ಅನುವುನು ಕೇನೊಂದು ಮುಲಿಪುನ ಮಾತೆರ್ನ ತುಳುವೆರನ ಅನುವುನು ನಟ್ಟೊಂದು. ಈ ವೇದಿಕೆಡು ಭಾರಿ ದೂರದ ಊರುಡುವ ಇದೆ. ಪ್ರಾಯಡ್ ಭಾರಿ ಮಲ್ಲ ಯಾನತ್ತು, ಅನುಭವಡು ಭಾರಿ ತೆರಿದ ನಾಲೆ ಯಾನತ್ತು. ಅಂಡ ಎನ್ನ ಮನಸ್ಸಿಗೆ ಎತ್ತು ಗೊತ್ತುಂಡು, ಈ ಎಲ್ಲ ಮಂಡೆಗೆ ಎತ್ತು ಗೊತ್ತುಂಡು, ಆತನ ಬಿತ್ತರಿಕೆ ಮಲ್ಪನೆಗು ಮುಂಬೈದ ತುಳುವರ ನಡುಟು ಯಾನಂತದೆ. ಗ್ರಾಮನ ಕಾತೊಂದು ಬೈದಿನ ಗ್ರಾಮ ದೇವರನ ಎಣ್ಮೂರು ಬೈದರ್ಲೆನ ಅನುವುನು ನಟ್ಟೊಂದು ಈ ಜಾಗಡ್ ಭಾರಿ ಪೊರ್ಲುದ ಒಂಜಿ ಅಟ್ಟಣೆ ಮಲ್ದರು. ಶುರೂಕು ಯಾನ ಮಮತಾ ಗುಜ್ರನ್ ಬಕಾರ್ನ ಇಡೀ ತಂಡಲಿಗ ಧನ್ಯವಾದನು ಬೊಕ ಶುಭಾಶಯನ ಅರ್ಪಣೆ ಮಾಡ್ತಾರೆ. ಮಮತಕ್ಕನ ಬಗ್ಗೆ ಎಂಕ್ ಮಸ್ತ್ ಮೋಕೆ, ದಾಯಗನ್ ಎಂಕ್ ಸತ್ಯಗಳು ಗೊತ್ತಿச்சு. ಅಣ ಒಂಜಿ ಮಲ್ಲ ಗೌರವ ಉಂಡು. ಕಾರಣ ಐತೆ, ಎಂಕ್ಲ ಸೂಡದ ಊರುಡು ಕುಲಾಲ್ ಸಮುದಾಯದ ಒಂಜಿ ಇಲ್ಲು 100 ವರ್ಷ ಬಾಳಿಕೆ ಬೈದನ ಒಂಜಿ ಇಲ್ಲು ಪೋಯಿ ವರ್ಷದ ಬರ್ಸಗ್ ಅವು ಮಗುರುಡು. ಕೊರೋನಾದ ಸಮಯ ಮಾತೆರ್ಲ ಬಂಗಡಿಪ್ಪಿನ ಸಮಯಡು ಒಂಜಿ ಒಂಜು ಕುಲಾಲ್ ಸಮಾಜದ ಸಂಬಂಧಪಡಿನ ಒಂಜಿ ಪೊಣ್ಣು ಮಗಲು 4 ಜನ ಪೊಣ್ಣು ಜೋಕ್ಲೆನ್ ತಾಂಕದು ಬೀಡಿ ಕಟ್ಟದು ಕೃಷಿತ ಉದ್ಯೋಗದ ಪೋದು ಬೇತಂಗ್ಲ ಇಲ್ಲಗ ಮದ್ಮೆ ಮಲ್ತದ ಕೊರ್ದು ಭಾರಿ ಬಂಗಡಿಪ್ಪಿನ ಆ ಕಾಲಡು ಎಂಕುಲ್ನ ಊರುದಕ್ಕಲು ಮಮತಕ್ಕಲು ಒಂಜಿ ಕಾಲ್ ಮಲ್ಪುವ. ಇದನ್ನೇ ಸಮುದಾಯದ ಒಂಜಿ ಪೊಣ್ಣು ಮಗಲು ಎಂಕುಲು ಮಾತ ಸೇರ್ದು ಊರುದಕ್ಕಲು ಸೇರ್ದ ಆ ಪೊಂಜೋಗ್ ಇಲ್ಲು ಕಟ್ಟಡೊಂದುಲ್ಲ ಇರಟ್ಟು ತಾರ ಸಹಾಯ ಆವೆ ಯಾನ ಎಂಕುಲು ಒಂಜಿ ಅರಡ ಕೇಳಿನ. ಮುಂಬೈ ಕುಲಾಲ್ ಸಂಘ ಎಂಕ್ಲೆಗೆ ಸಹಾಯ ಮಲ್ತಂಡು ಇನಿ ಕಾನಾಗ 100 ವರ್ಷ ಬಾಳಿಕೆ ಬೈದಿನ ಇಲ್ಲು ಭಾರಿ ಪೊರ್ಲುದ ಸೌಧ ಆದ ಎಂಕ್ಲ ಸೂಡಡು ಲಕದು. ಸೂಡದ ಮಾತ ಗ್ರಾಮಸ್ಥನ ಪರವಾದ ಯಾನು ಕುಲಾಲ್ ಸಂಘ ಮುಂಬೈಗೆ ಮಮತಾ ಗುಜ್ಜರನಿಗೆ ಯಾನು ಈ ವೇದಿಕೆಯ ಧನ್ಯವಾದ ಸಮರ್ಪಣೆ ಮಲ್ಪುವೆ. ಅಂಚೆ 40 ವರ್ಷ ಅಧ್ಯಕ್ಷರಾಗಿತ್ತು ನಾರಿಗೆ ಮೇರು ಅವು ಎಂಚ ಈ ಸಂಘ ಸಂಸ್ಥೆಯಲ್ಲಿ ನಾನು 40 ವರ್ಷ ಒಂಜಿ ಗುರ್ಕರ್ ಮೇಡಿ ಕಂತ ಉಂಟಾದಿರೋ ಪಣದ ಹಿಂಗ ವಿಚಿತ್ರ ಹಾಕೊಂಡು ವಿಸ್ಮಯ ಹಾಕೊಂಡು ಒಂಜಿ ವರ್ಷ ಅವರಿಗೆ ಗುರ್ಕರ್ ಮೇರೆ ಉಂಟೋರು ಪಣ ಭಾರಿ ಭಂಗ ಉಂಡು. ದೇವದಾಸ್ ಸರ್, ಇರು ಈ ವೇದಿಕೆಡು ಇರ್ ಕುಲ್ಲೋಡಾಯಿನೇ ಇರ್ ಗೆಂದಿದಾರೆ ಈ ವಿಚಾರದ ಪಣದ ಯಾನು ಈ ವೇದಿಕೆಡು. ಸತೀಶ್ ಶೆಟ್ಟರ್ನ ಬಾಯಿಡ ಎನ್ನ ಪುದರ್ ಕೇಂದ್ರಗೆ ಎಂಕ್ ಭಾರಿ ಖುಷಿ. ದಾಯಿಗ ಪಂಡ ಯಾನ್ ಅರೆನ ಭಾರಿ ಮಲ್ಲ ಅಭಿಮಾನಿ. ಎಂಕ್ ಖುಷಿಗಾದ ಕೇಂದ್ರ ಅರೆನ ಪುಟ್ಟುದನ ತಾರೀಕಲ ಎನ್ನ ಪುಟ್ಟುದನ ತಾರೀಕಲ ಒಂಜೆ, ಅವು ಆಗಸ್ಟ್ ಒಂಜಿ. ಅಂಚೆ ಎಂಕ್ ಭಾರಿ ಖುಷಿ ಅರೆನ ಬಗ್ಗೆ. ಆರು ಪಂಡೆರು ನ್ಯಾಯ ಅಂದು ಬರ್ನಾಗ ಸಹನಾ ಕುಂದರ್ ಎನ್ನೊಟ್ಟು ಕುಂತಿಯರು ಬಂದು ಇನಿ ಕತ್ತು ಪಟ್ಲ ಸತೀಶ್ ಶೆಟ್ಟರ್ನ ಒಟ್ಟುಗೆ ಕಡೆ ಮುಟ್ಟದ ಉಲ್ಲೆ ಪಣದು ಈ ವೇದಿಕೆ ಬಂದ. ನವನೀತ್ ಅಂಕಲ್ನ ಬಗ್ಗೆ ನಾನು ಅರಡಲೇ ಪಂಡೆ. ನವನೀತ್ ಪಂಡ ಭಾರಿ ಒಂಜಿ ಮೃದುತ್ವದ ಸ್ವಭಾವ ಅಂತ ಪುದರ್ ಬಂದ್ಕೊಂಡು ಆಂಡ ನನ್ನ ಭಾಷಣ ಕೇಳುದು ಅದನ್ನ ವಿದ್ವಾನ್ ವಿದ್ವಾನ್ ತೂದು ಯಾನ್ ಎನ್ನಿನ ಅರೆಗೆ ಪಂಡೆ ಭಾರಿ ಸ್ಟ್ರಿಕ್ಟೆಡ್ ಇತೇ ಪಾತ್ಯನು ಇತೇ ಪಾತ್ಯನು ಎನ್ನಿತ್ತೆ ಅಂಕಲ್. ಆಂಡ ಈ ಅಂಚ ಇಜ್ಜರ ಅಂದ್ರೆ ಅರೆಗೆ ಯಾನ್ ಮೋಕೆಡ್ ಪಂಡೆ. ಒಂಜಿ ಒಂಜಿ ಸಾಧು ಸ್ವಭಾವ, ಮಾತೆರ್ನ ಪ್ರೀತಿಡ್ ತೂಪುನ ಗುಣ ಅರಡ ಉಂಡು. ಇನಿ ಅರೆನೊಟ್ಟಿಗೆ ಯಾನ್ ವೇದಿಕೆ ಹಂಚೊಂದೆ ಎಂದು ಬಂದರೆ ಇಂಕ್ ಭಾರಿ ಖುಷಿ. ಮುಲು ಕುಲಾಲ್ ಸಮಾಜ ನಡಗುಡ್ಪಿನ ಮಾತ ಸ್ವಾಮೀಜಿಲು ಪಂಡಿನೆಕ ನವದುರ್ಗೆರು ಮುರುಲ್ಲೇರು ಒಡಿಯುರ್ದ ಸ್ವಾಮಿನೆಲ್ಲ ಈ ವೇದಿಕೆ ನೆನವರಿಕೆ ಮಂತೊಮ್ಮೆ ನನದುಂಬಗ್ ಎನ ಈ ವೇದಿಕೆ ಲೈದಿನಕ್ಕೆ ಯಾನ್ ಪಾತ್ರರು ಮಾತೆರ್ನ ಬಗ್ಗೆ ಯಾನ್ ಭಾರಿ ಕಮ್ಮಿ ವ್ಯಕ್ತಿನ ಬಗ್ಗೆ ಗುಣಗಾನ ಮಲ್ಪುನ. ಅಂಡ ಇನಿ ಈ ವೇದಿಕೆ ಮಲ್ಪೋಡಾಂಡ. ಹಿರಿಯ ದೇವಲೋಕಡು ಕನ್ಯಾಕುಮಾರರ ಆಳೊಂದಿಪ್ಪುನ ಪೊರ್ತುಡು ಆ ಲೋಕಡು ಮೂಡಾಯಿಡು ಸೂರ್ಯೆ ಪಡ್ಡಾಯಿಡು ಚಂದ್ರೆ ಓಲಗ ಆಪೆರಿಗೆ ಉದಯಗು ಸೂರ್ಯಗೆ ಅಸ್ತಗು ಚಂದ್ರೆಗೆ ತೆಂಕಾಯಿಡು ಸೆಲೇಂದ್ರರು ಬಡಕಾಯಿಡು ಬಾಲ್ಯನ ಕುಮಾರರು ನಾಲು ದಿಕ್ಕಡು ನಾಲು ದೇವರಿಗೆ ಮೂಜು ಲೋಕಡು ಮೂಜಿ ಸ್ಥಾನ ಭೂತೊಲುಗೆ ಕಲ್ಲಡು ನಾಗಿಗೆ ಪುಂಚಡು ಸರ್ಪಗೆ ಸಾರ ಕಲ್ಲ ಅಸುರರು ದೇರ ಕಲ್ಲ ಬೆರ್ಮೆರು ಉದಯ ಪೆರು ಆ ಪೊರ್ಲ ನಾಡು ಇಡೀ ಪ್ರಪಂಚಡು ಓಲುಂಡು ಕೇಟ ಅವು ತುಳುನಾಡು ಮಾತ್ರಗೆ ಅಂದು ನಮಗೆ ತಿಳಿದು. ಏರಾಯಿನ ಕುಲು ಎಂಚ ನಂಬುವೆರು ಕೇಂಡ ಏರಾಯಿನ ಮೊಗಮೂರ್ತಿ ಸತ್ಯನೇ ಗತಿ ಎಂಕ್ಲೆಗ್ ಧರ್ಮನೇ ಜಯ ಪನ್ಪಿನ ಪನ್ಪಿನ ಎಂಕುಲು ತುಳುವೆರು. ತೊಟ್ಟಿಲ್ದ ಸರಪೊಲಿ ಕಡ್ಡೆಂದಿನೆಕ್ಕ ಕಂಬುಳದ ಪೂಕರೆ ಮಾಲಂದಿನೆಕ್ಕ ತಾಂಕಂಡ ತಮ್ಮಲೆಯಾದ ಪೆದ್ದಂಡ ಅಪ್ಪೆಯಾದ ಕತ್ತೊಂದು ಬರ್ಪಿನ ಮೊಗಮೂರ್ತಿ ಎಂಕುಲು ನಮ್ಮೊಂದು ಬೈದನ ಏನ ಪನ್ಪ ಎಂಕುಲು ಇಲ್ಲದ ಸ್ಥಾನ ಚಾವಳಿಡಿಪ್ಪುನ ದೈವ ಬೂತಲು ಅಕ್ಲೆಡು ಬುಡ್ದು ಅಕ್ಲೆಡು ಮೀರಿನ ತುಳುವೆರಿಗು ದಾದಲ ಇತ್ತು. ಯಾನೈಕೆನ್ನ ಭಾಷಣ ಪದರೆಗುಂಡು ಒಂಜಿ ಕಲ್ಲನ್ನು ತೂದು ಕೆಪ್ಪುನ ಪೂನು ಆ ಕಲ್ಲದ ಮಿತ್ತದಿದ್ದು ಏ ಒಂದು ದೈವ ಯಾಪಣದ ಯಾನ ಅಡ್ಡಬೂರಿ ಎಂದಾಂಡ ಪಿರೋಡು ಬತ್ತಿನ ತುಳುವೆ ಐಕ ಅಡ್ಡಬೂರುವೆ ವಿನಃ ಐನು ದಂಟದು ಪೋವೈ. ಒಂದು ತುಳುನಾಡು, ಒಂದು ತುಳುವೆ. ಈ ತುಳುವೆರಿಗ ಸಂಸ್ಕೃತದ ಬಗ್ಗೆ, ಆಚಾರ ವಿಚಾರದ ಬಗ್ಗೆ ಭಾಷಣದ ಅಗತ್ಯನೇ ಇಚ್ಚಿ, ಧಾರ್ಮಿಕ ಪ್ರವಚನದ ಅಗತ್ಯನೇ ಇಚ್ಚಿ ಒಂದು ಯಾನ್ ಎನ್ನೊಂದಿನ. ಆಂಡ ಇತ್ತೀಚೆಗೆ ಎಂಕ್ಲೊಂದು ಚೂರು ಪಾತ್ರನಾಗ್ತಾನೆ ಕೆಪಿನೊಂದು ಚೂರು ಗೊಂಡೆ ಮದು ತುಳುವರ್ನ ಕೇನೋಡಾತಂಡು. ದಾಯ ಪಂಡ ಕಾಲ ಬದಲಾಂಡು ನಮಲ ಬದಲಾಯ. ಇಡೀ ಕಂಡ ನೇಜಿ ನಡುತ್ತಿರ ನಮ್ಮ ಇಡೀ ಪಾರು ಪಡಿಲು ಬೋರ್ದುಂಡು. ಇಲ್ಲಡು 10 ಪತ್ತೊಂಜಿ ಜೋಕ್ಲೇರು ಪೆದ್ದೊಂದಿತ್ತೀನ ಅಪ್ಪೆನಕುಲು ಎತ್ತೋ ವರ್ಷ ಬದುಕೊಂಡಿತ್ತೇರು ನೇಜಿದ ಕಂಡಡ ನೇಜಿ ನಡೊಂದಿತ್ತೇರು ಇಲ್ಲಿ ಪೆದ್ದುನು ರಡ್ಡ ಮೂಜ ಬೆರಿಲ ಬರ್ಪುಜಿ ಸೊಂಟಲ ಬರ್ಪುಜಿ ಭಾರಿ ಬಂಗ. ನಮನ ಇಲ್ಲಡು ಕೂಡು ಕುಟುಂಬ ಒಂಜಿ ತಟ್ಟಿಡು ಸಾರ ಜನ ಉಣುನಿತ್ತಿನ ಕಾಲಮಾನವು ಇತ್ತೆ ಪೊಪ್ಪ ಅಮ್ಮ ಮೆಗ್ಗೆ ಚಿಕ್ಕಮ್ಮ ಇಲ್ಲಡ ಬಲ್ದು ರಡ್ಡು ದಿನ ಕೂಡಲ ಸಹಿಸೋನ ಶಕ್ತಿ ನಮ್ಮನ ಜೋಕ್ಲಡ ಇಜ್ಜಿ. ಅಮ್ಮ ಗೊರ ಕಿಂಕದ ಅಮ್ಮ ಏಪ ಬೋರಾಗಿ ಏಳು ದಿನ ಕುಲ್ಲುವರಿಗೆ ಬಜಿ ಕಿರ್ಕಿರಿ ಅದೇ ಕಾಲ ಬದಲಾತಂಡು ತುಲೆ ಭಾರಿ ಸುಲಭ ಆತಂಡು. ದುಂಬು ನಮ್ಮ ಕಡಪಿ ಕಲ್ಲಡು ಕಡೆ ಒಂದಿತ್ತ ಇತ್ತೆ ಸ್ವಿಚ್ ಆನ್ ಮಲ್ತಂಡ ಕೈಪು ರೆಡಿ ಹಾಕೊಂಡು. ದುಂಬು ಉಕ್ಕೆಲಡು ನೀರು ಹೋಯ್ತೊಂದಿತ್ತ ಇತ್ತೆ ಸ್ವಿಚ್ ಪಾಂಡ ಯಾವ ಟ್ಯಾಂಕಿ ಬತ್ತು ನೀರು ಊರುಂಡು. ದುಂಬು ಪೂತ ಬಸ್ಸನೆ ಬರೋದಿತ್ತಳು ನಮ್ಮ ಏರಾಂಗ ಇಲ್ಲಾಗ ಬರ್ತಿರಡ ಭಾರಿ ಖುಷಿ ನಮಕ್. ಇನಿ ಒಂಜಿ ಬಾಂಬುಲ ಕೂಡ ಉಂಡು ಅವೇ ಬಟನ್ ಪೂರ ಸುಲಭ ಆತಳು. ಸುಲಭ ಪೂರಲ ಆಂಡ್ ಮನಸ್ಸು ಜಾಗ ಮಾತ್ರ ಭಾರಿ ಎಲ್ಲಿ ಆಂಡ್ ಭಾರಿ ಕಲ್ತ ನಮ್ಮ ಬಿ.ಕಾಂ ಮಲ್ತ ಎಲ್.ಎಲ್.ಬಿ ಮಲ್ತ ಇಂಜಿನಿಯರ್ ಮಲ್ತ ಪಿ.ಎಚ್.ಡಿ ಮಲ್ತ ಕಲ್ತಿನ ಡಿಗ್ರಿಲು ಮಾತ್ರ ಜಾಸ್ತಿ ಆಯ ಮನಸ್ಸು ಮಾತ್ರ ಭಾರಿ ಎಲ್ಲಿ ಅದು ಕೊಡು. ಆ ಎಲ್ಲಿಯ ಮನಸ್ಸುಡು ಏರ್ಲ ಕುಲ್ಲರಗೆ ರುಚಿ ಏರ್ಲ ಕಡೆ ಕಾನಗ ಎಂಕಿಲ್ಲ ಪೊಪ್ಪ ಅಮ್ಮನೇ ಕುಲ್ಲುಜಿ ಭಾರಿ ಬೇಜಾರು. ಇನಿ ಮಹಿಳಾ ಮಡಿಲು ಮಾತ ಮೂಲು ಸೇರ್ತೇರು ಭಾರಿ ಪೊರ್ಲಾತೇರು ಒರಿಯ ನೋಡಿ ತುನ್ನಕ ಯಾರು ಏನಾರು ಚೂರು ಪೊರ್ಲು ತಾನೆ ಮನಸ್ಸು ತಾನೆ ಯಾರು ಪೊರ್ಲು ಬೇರೆ ಎಲ್ಲ ದುಮ್ಮಂಜಿ ಕಾಲ ತುಲೆ ಹೆಣ್ಣು ಹುಟ್ಟಿದರೆ ಪೀಡೆ ಹುಟ್ಟಿತ್ತು ಎನ್ನುವರು, ಗಂಡು ಹುಟ್ಟಿದರೆ ಪೇಡ ಹಂಚುವರು. ಹೆಣ್ಣು ಹುಟ್ಟಲು ಹೊರೆ ಎನ್ನುವರು, ಗಂಡು ಹುಟ್ಟಿದರೆ ಅರೆ ದೊರೆ ಹುಟ್ಟಿದ ಎನ್ನುವರು. ಹೆಣ್ಣು ಹುಟ್ಟಲು ಹುಣ್ಣು ಹುಟ್ಟಿತ್ತಲ್ಲ ಎನ್ನುವರು, ಗಂಡು ಹುಟ್ಟಲು ಹೊನ್ನೇ ಬಂದಿತ್ತಲ್ಲ ಎನ್ನುವರು. ಹೆಣ್ಣಿಲ್ಲದೆ ಗಂಡು ಬಂದದ್ದಾದರೂ ಹೇಗೆ ಬಂದಿನ ಕಥೆ ಉಂಟು. ನಮ್ಮನೆ ಇಚ್ಚಿಟ್ಟು ಅರ್ಜುನ ಹೋಲ್ತುಡ್ದು ಪಂಡದ ತೊಟ್ಟಿಲು ತೂಂಕುನ ಕೈ ಇಡೀ ದೇಶ ನಾಡುಣಿಗೆ ಪನ್ಪುನೇನು ಒಂಜಿ ಪೊಣ್ಣು ಮಗಳಿನ ತೋಜದು ಕೊಡ್ತಾಳು. ವಾ ಕ್ಷೇತ್ರ ಇಜ್ಜರು ಸಾಮಾಜಿಕ ಧಾರ್ಮಿಕ ರಾಜಕೀಯ ಕ್ಷೇತ್ರ ಅವುಳ್ಳಲ್ಲ ಏತೆ ಮಿತ್ತರ್ನದ ಜಾಗಗ ಪಾಡು ಕಡೆ ಕಾನಾಗ ಆಲೊಂಜಿ ಅಪ್ಪೆಗೆ ಆಲೊಂಜಿ ಮಗನಿಗೆ ಆಲೊಂಜಿ ಮರ್ಮಲ್ಗೆ ಆಲೊಂಜಿ ಬುಡಿದಿಗೆ ಪನ್ಪಿನ ನಮ್ಮ ಈ ಮದದ ಒಂದು ಸತ್ಯ. ಎನ್ನ ಪಾತ್ರೆ ಒಂದು ಚೂರು ಕೈಪೇನೆ ಅವು ಮಾತೆರೆಗಳ ಗೊತ್ತುಂಡು ಅಣ್ಣ ಯಾನ ಈ ದಾಯಗ ಪನ್ಪೆ ಪಂಡ ಸಮಾಜ ಬದಲಾವಣೆ ಮಾತ್ರ ಒಂಜಿ ಮಲ್ಲ ಮನಸ್ಸು ಇದು ಪನ್ಪಿನ. ಏಪ ಖಾಲಿ ಪುರುಷ ಪ್ರಧಾನ ಸಮಾಜದಲ್ಲಿ ಮಹಿಳೆಯರೇ ಮೇಲೆ ಹೋಗಬೇಕು ನಮ್ಮ ಎದಾಗ ಎನ್ಯ ಅವು ಭಂಗ. ಈ ವೇದಿಕೆ ತೂವರೆಗೆ ಭಾರಿ ಖುಷಿ. ಏತ್ ಜನ ಪೊಂಜೋನಕುಲು ಕುಲ್ದೇರ ಅಂಜೋನಕುಲು ಆತ ಇತ್ತೇರು ಒಂದು ಸಮಾಜ ಇಂಚಾಣ ಮಾತ್ರ ಸಮಾಜದ ಹೋಗ್ಕೊಂಡು ಈ ಸಂಘ ಸಂಸ್ಥೆಗೆ ಪೊಂಜೋಲು ಪೋದು ಅಲ್ಪ ಕಾಲಹರಣ ಮಲ್ಪೊಡುಂದಾಂಡ ಒಂಜಾತ್ ಜನ ಪೊಂಜೋನಕುಲು ಸೇರೊಂದು ಇನಿ ಅಲ್ಪ ಪಾತೆರೊಡುಂದಾಂಡ ಇಲ್ಲಡು ಕಣ್ಣನೆ ಪೆತ್ತ ಕಟ್ಟೊಡತ್ತ ಇಲ್ಲಡು ಕಣ್ಣನೆ ಪೇರನ್ನು ಬೊರಿದು ಡೈರಿಗೂ ಕೊರೊಡತ್ತ ಆಯನ ಸಹಕಾರ ಇಪ್ಪಂದ ಎನ್ನ ಇಂಚಿನ ಉಂಡು. ಇನಿ ಇಲ್ಲಡು ಕೈಪು ಮಲ್ತಂಡ ಶುರೂಕು ಒಂಜಿ ಚಿಟಿಕೆನೆಗೆದು ಪೊಣ್ಣು ತೂಪುನ ರುಚಿ ತೂಪುನ ಒಂಜಿ ಪೊಂಜು ಒಂದು ಎಟ್ಟೆ ಇತ್ತಂಡ ಸುಡುಕು ಎಂಕೆ ಹೋವಡು ಒಂದು ಹಾಳು ಇತ್ತಂಡ ಸುಡುಕು ಎಂಕೆ ತಿಕ್ಕಡು ಪನ್ಪಿನಲ್ಲ ಪೊಣ್ಣು ಮಗನ್. ಆಂಡ ಆಲ್ ಮಲ್ಗಿನ ಅಡಿಗೆ ಎಂಚ ಇತ್ತಂಡಲ್ಲ ಅದು ಎಟ್ಟೆ ಮಲ್ದ ಅಂದು ಪನ್ಪುನ ಎಲ್ಲ ರಡ್ಡು ಜನ ಸೇರಣ ಮಾತ್ರ ಸಂಸಾರ, ರಡ್ಡು ಜನ ಸೇರಣ ಮಾತ್ರ ಸಮಾಜ ಒಂದು ಸತ್ಯ. ಡಾಕ್ಟರ್ ಗುರುರಾಜ್ ಭಾರಿ ಪೊರ್ಲು ಬರ್ಪೇರು ಆರಂಜಿ ಫಾರಿನ್ the ಮಲ್ಲ ಉಪನ್ಯಾಸದ ಪೋಯಿರು ಭಾರಿ ಮಲ್ಲಾರು ಭಾರಿ ಪಾತ್ಯರ್ನಾರು ಒಟ್ಟಿ ಲಗು ಕೇಳೋಳಿಗೆ ಏಳು ವರ್ಷ ಆಡು ನಿಕ್ಲು ಮದ್ಮೆ ಅದು ಪಂಡು 30th anniversary ಆನೆ ಬುಡಿದಿನೊಟ್ಟಿಗೂ ಆಚರಣೆ ಮಲ್ತುಂಡುಲ್ಲೆ ಪಂಡ್ರೆ ಯಾವ ಪೊಣ್ಣು ಮಗಳು ಕೇಳಿ with only one wife. ಅರೆ ಬಾಪ್ರೆ ಒಟ್ಟಿ ಬುಡಿದಿನೊಟ್ಟಿಗೆ ಮುಪ್ಪ ವರ್ಷ ಇರ್ತಾರ ಅದು ಫಾರಿನ್ ನಾಲ್ ಕೇಳಲ್ಗೆ ಮೇರು ತೆಲ್ತೇರ್ಗೆ ಮೇರು ಪಂಡ್ಯರಿಗೆ ಯಾನ್ 30 ವರ್ಷ ಎನ್ನ ಅಜ್ಜ ಅಜ್ಜಿ ಎಲ್ಪ ವರ್ಷ ಒಟ್ಟು ಅಯ್ಯೋ ಭಾರತ ಇಂಚಲ ಇಪ್ಪುವೆರ ಆದ್ ಅದು ತೆಲ್ತಲ್ಗೆ ಅವರ ಒಂಜಿ ಚೂರು ಕುಲ್ಲು ಬಣ್ಣದು ಭಾರಿ ಪೊರ್ಲ ಕತೆ ಪಂಡ್ಯರ. ಎಲ್ಪ ವರ್ಷ ಎನ್ನ ಅಜ್ಜ ಎನ್ನ ಅಜ್ಜಿ ಒಟ್ಟುಗಿತ್ತೇರು ಎನ್ನ ಅಜ್ಜಿಗೂ ಕೆಬಿಗೆ ರುಚಿ ಎನ್ನ ಅಜ್ಜ ಪೇಪರ್ ಓದು ನಮ್ಮದು ಬಯ್ಯದಾನಾಗ ಬುಡಿದಿನ ಕುಲ್ಲ ಇದು ಪೂರ ಬೇಲೆ ಮುಗಿತದ ಒಂಜಿ ಗಂಟೆ ಪೇಪರ್ ಜೋರು ಓದಿಯ ಆ ಬಿತ್ತಿರಡು ಏಳ ಬೇಲೆ ಪೇಪರ್ ಓದೋಡು ಇಡೀ ಜನಕ್ಕೆ ಸಮಾಚಾರ ತಿಕ್ಕೊಂಡು ಯಾರು ಬೋದು ಎನ್ನ ಅಜ್ಜರ ಕೇಳ್ದೆ ಅಜ್ಜರೇ ದೊಡ್ಡದು ಕೆಬಿಗೆ ರುಚಿ ಅರೆಗೆ ರಾಜಕೀಯ ಆಸಕ್ತಿ ಇಚ್ಚಿ ಇದು ದಾಯಿ ಕಲ್ಕ ಕಲ್ಕ ದಿನಾಲ ಪೇಪರ್ ಓದು ನಾ ಪಂಡು ಎನ್ನ ಅಜ್ಜಿಯರು ಪಂಡೆದು ಎನ್ನ ಕಣ್ಣನೆ ಎನ್ನ ಬಾಯಿಯಾನ ಪಂದವೆ ಒಂಜಿ ಗಂಟೆ ಅಂದು ಅಲೆಗೊಂಜಿ ಭಾರಿ ಖುಷಿ ಆಪುಂಡತ ಅಲ್ಲ ಖುಷಿಗೋಸ್ಕರ ಅದು ಪೊಕ್ಕಡೆ ಓದುನು ಪೇಪರ್ ಅಜ್ಜಿಯರು ಪಂಡೆ ಎನ್ನ ದೊಡ್ಡ ಜೋರು ಕಲ್ಕದ ಕೇಂಡೆ ದೊಡ್ಡ ಇದೀಗ ರಾಜಕೀಯ ಆಸಕ್ತಿ ಇಚ್ಚಿ ಆಂಡಲ ಅಜ್ಜಿಯರು ಓದುನ ಪೇಪರ್ ಮಾತ್ರ ಮೋನನೇ ತೂದು ಕೇಳುವರತ್ತ ದಾದ ಕತೆ ಪಡೆದು ಅರೆ ಇಡೀ ದಿನ ಬೇರೆ ಮಂತದ ಸಾಕಾಕೊಡು ಬಯ್ಯದಾನ ಎನ್ನೊಟ್ಟು ತೂದು ಬುಡದಿಗೊಂದು ಏನಾಡ ಒಂಚೂರು ಕೊರಿಯ ಬಂದ ಅರೆಗೂ ಖುಷಿ ತಿಕ್ಕುನತ್ತ ಐಕ್ಯ ನನ್ನ ಮೊನೆನೇ ತೂಕುದು ಒಂದು ಸಂಸಾರ ಏತ್ತು ಕೊರಿಯುತ್ತದೆ ಆಯಗೋಸ್ಕರ ಯಾನು ಹೆಂಗೋಸ್ಕರ ಆನು ಇತ್ತೆ ಸಮಾಜ ಆಡ ಇತ್ತೆ ಆಯ ಕುಡತ್ತಂಡ ಎಂಕು ಡಿವೋರ್ಸ್ ಎಂಕ ಆಯ್ತು ಏನೋಡು ಜೀವನ ಗೆಪ್ಪರೆ ಐತರ ಏನೋ ಶಾಪಿಂಗ್ ಲೆಸ್ ಒಪ್ಪೋಯ್ಚಂಡ ಎಂಕ ಬೋರ್ಡ್ ಡಿವೋರ್ಸ್ ಎಂಕ ಆಯನೋಡು ಜೀವನ ಗೆಪ್ಪರೆಗೆ ಹಾಕುಚಿ ಏನೋಡ್ತಿ ವಕೀಲೇದಿ ಜಾಸ್ತಿ ಯಾನು ಡಿವೋರ್ಸ್ ಕೇಸಸ್ನೇ ಮಲ್ಪುವೆ ಕಣ್ಣನೆ ಬಂಜಿಗೆ ಹಾಕೊಡ್ಸಿ ಆಂಡಲ ಮಾನವೀಯ ದೃಷ್ಟಿಡು ಯಾನು ಎತ್ತೋ ಸಲ ಕಣ್ಣನೆ ಬಿಡುದು ನಟ್ಟು ನನ್ನ ಕುಲ್ಲದು ಪಲ್ಲನೆ ಗುಡ್ಡು ಅಕ್ಲಿ ಒಂದು ಚೂರು ಅಡ್ಜಸ್ಟ್ ಮಾಡ್ತದ ಜೀವನ ಕೊಂದಲೆ ಕೊಡ ಆಪು ಜಿನ್ಪೆ ಕೇನು ಜೆದ್ದಲ್ಲ ಕೇನು ಜೆ ಒಡೆ ಮುಟ್ಟ ಕೇನು ಜೆ ಪಂಡ ಅಲ್ಲ ಆಯಾಡ ಮಲ್ಪೆ ಚಿನ್ನ ಪೀಸಿಯ ಮನ ಮಲ್ಪುಜಿ ಅಂಡ ಏ ಆಪುಜಿ ಎಂಕ ಬೋಡೆ ಒಂಜೋಕ್ಲೆಡ ತಗ್ಗದು ಬಗ್ಗದು ಪೋಪಿನ ಭಾವನೆ ಸ್ವಭಾವ ಒಂದು ಚೂರು ಕಮ್ಮಿ ಆಗ್ತದೆ ಒಂದು ಸತ್ಯ. ಇದರ ಯಾನು ಎನ್ನ ಕಣ್ಣನ ಇಡೀ ಜೀವನದ ಇಡೀ ದಿನಕ ದಿನಚರಿನ ಅರಿತೊನ್ವೆ ಆಯನ ಏಳು ಪೇರಡು ಯಾನು ಉಂಟುವೆ ಅವು ಸಂಸಾರ. ಎಂಗ್ಲಿನ ಇಲ್ಲಡಿ ಎಂಗ್ಲನ ಅಮ್ಮ ಎಂಗ್ಲನ ಚಿಕ್ಕಮ್ಮನ ಕುಲ್ ಮಾತ ದುಂಬು ಕಣ್ಣನೆ ಮಚಿ ಬರ್ಪೇರು ಮಟ ಬರ್ಪೇ ಬಸ್ಟೇಡೆ ಗುರುನ ಆಡಲೆ ಎಂಗ್ ಕಣ್ಣನೆ ಓಡ್ ಕೊಂಚೋ ನಮ್ಗೆ ಪಂಪಿನ ಪಂಪೆ ಅವು ಹುಡುಗರ ಸಂಸ್ಕೃತಿ ತುಲೆ ಆಡ ಇತ್ತೆ ಅಂತ ಇಚ್ಛೆ ಒಟ್ಟಿಗೆ ಕುಲುದು ಬಿಯರ್ ಬರ್ಪೇರು ಪಾಟಿಡು ಕಡಲೆ ಚೂರು ತತ್ತೇವೆ ಕಡಲೆ ಗುಡ್ಚಿ ಅಡೆ ಊಟ ಬರ್ತದೆ ನಮ್ಮ ಎತ್ತದ ಒಂಜಿ ಭಾರತದ ಕಣ್ಣನೆ ಬುಡದಿ ಒಟ್ಟು ಪೋನಿತ್ತೆರಿಗೆ ಕಣ್ಣನೆ ದುಂಬುಡು ಬೋಡು ಬುಡದಿ ಪಿರೋಡು ಬೋಡು ನಮ್ಮನ ಸಂಸ್ಕೃತಿ ಕಡಲನ ಕುದರ್ನ ಪರವಿತ್ತು ಜೇರು ತುಂಬು ಇತ್ತನ್ಸತಿಯ ಬಲಮೆ ಪೋಮೆ ಕುಲ್ಲು ತಾಳ ಬದಲಾಗ್ತದೆ ತಾಳ ಬಂದರೆ ಆಡ ಫಾರಿನ್ ದಕುಲು ಪುಕ್ಕೆದ ಮಿತ್ತು ಪುಕ್ಕೆದ ಕೈ ಬಾಡೋ ಪೋನಿತ್ತೆರಿಗೆ ಒಂದು ಕೇಳಿಗೆ ಏನ ಮಾರೆ ಅತ್ತಿ ಒಂದು ಅನ್ಯೋನ್ಯತ್ಗುಲ್ಲ ಪುಕ್ಕೆದ ಮುಟ್ಟು ಪುಕ್ಕೆದ ಕೈ ಬಾಡೋ ನಿಂಚ ಪೋಪೆ ಫಾರಿನ್ ದಕುಲು ಮಿಕುಲ್ದಾನೆ ಕಣ್ಣನೆ ಎದುರೋಡು ಈದಾನೆ ಪಿರೋಡು I ಕಾಯ ಪಂಡೆಗೆ ಆಯೆ ಪುಗ್ಗೆಲ್ದ ನಿತ್ತು ಪುಗ್ಗೆಲ್ ಪಾಡುವಿ ಆಯೆ ಚೂರು ಲೂಸ್ ಬುಡಿನ ಅಡೆ ಆರು ಒಡೆ ಬಲ್ಪೋಡು ಗೊತ್ತು ಆರು ಚೂರು ಬುಡಿನ ಮೂರೇ ಒಡೆ ಬಲ್ಪೇಳು ಗೊತ್ತು ಎಂಗ್ಲ ಅನ್ಸತ್ತು ಎಂಗ್ಲು ಓಡೆ ಬೋಡಲ್ಲ ಇಲ್ಲಗೆ ಎನ್ನ ಕಣ್ಣನೆ ಬರ್ಪೆ ಪಲ್ಪಿ ನಂಬಿಕೆ ನಡ ಉಂಟು ಬಣದ ಭಾರತದ ಕಣ್ಣ. ಒಂದು ತುಲೆ ನಮ್ಮನ ಸಂಸ್ಕೃತಿ, ಒಂದು ತುಲೆ ಒಂಜಿ ಪೊಣ್ಣು ಪಲ್ಪಿನ ಶಕ್ತಿ. ಯಾನ ಏಪಲ ಪಲ್ಪೆ ಹೆಣ್ಣು ಮನಸ್ಸು ಮಾಡಿದರೆ ಸಮಾಜವನ್ನ ಕಟ್ಟಬಲ್ಲದು, ಹೆಣ್ಣು ಸಮಾಜ ಮನಸ್ಸು ಮಾಡಿದರೆ ಅದೇ ಸಮಾಜನ ಕೆಡವಲು ಬಡಲು. ಒಂದು ಸತ್ಯ ಒಣ್ಣಗೆ ಶಕ್ತಿ ಪುನಃ ಒಣ್ಣಗೆ ಪೂರ್ಣ ಸಾಧ್ಯ. ಆಗ ಒಂಜಿ ಅಪ್ಪೆ ಆಪದು ಬಾಲೆಗೆ ಕೈ ತುತ್ತು ಕೊರ್ಪಾಲು, ಆಲು ಕಣ್ಣನದ ಸಾತ್ ಕೊರ್ಪಿನ ಬುಡದಿ ಆಪಲು, ಆಲು ಮಾಮಿಗ ಒಟ್ಟುಗು ಏನೋ ಒಂಜಿ ಅಡ್ಜಸ್ಟ್ ಮಾಡ್ಕೊಂಡು ಪೋಯಿ ಪಲ್ಪಿ ಮರುಮಲ ಆಪಲು, ಕಡೆ ಕಾರಣಕ ಪುಲಿಯಾರ್ಲೆಗ್ ಕೈ ತುತ್ತು ಕೊರ್ಪಿನ ಬೊಚ್ಚು ಬಾಯ್ದ ಅಜ್ಜಿ ಆಪಲು. ಜೀವನದ ಬೇಟ ಹಂತದ ಮೀರೊಂದು ಬೈದಿನ ಪೊಣ್ಣಗ ಸರಿಸಾಟಿ ಅವು ಎಲ್ಲ ಅಜ್ಜಿ. ಮಣಿಕಾಂತ್ ಶೆಟ್ರು ಒಂಜಿ ಲೇಖನ ಬರೆಯರು ಅಮ್ಮ ಹೇಳಿದ 8 ಸುಳ್ಳುಗಳು ಬಣ್ಣದು. ಅರೆ ಅಮ್ಮ ಸುಳ್ಳು ಬಂದನಿಗೆ ಸಾಧ್ಯ ಉಂಟಾ ಅದು ಯಾರು ಹೇಳಿಯೇ ಅದನ್ನ ಲೇಖನ ಓದುನಾಗ ಕಣ್ಣು ನೀರು ಬರ್ತದೆ. ಮಣಿಕಾಂತ್ ಶೆಟ್ರು ಬರ್ಬೇಕು ಬರೀ ಬಡಪತ್ತದ ಸಮಾಜ ಎಂಟ್ಲೇನಾ ಇಲ್ಲಡ ಬಜೀ ಬಡತನ ಆಗಿ ಟ್ರಿಪ್ಪಿಗೆ ಬೋಡು ಬಂದು ಕನ್ನಡದ ಮಾಧ್ಯಮ ಎಂಗ್ಲೆ ದುಂಬುಪುರ ನಮ್ಮ ಊರುಡಿತ್ತನಕ್ಕೆ ಮಾತ್ರ ಎಲ್ಲ ಗೊತ್ತಳು. ಒಂಜಿ ಟ್ರಿಪ್ ಧರ್ಮಸ್ಥಳದ ಕೊಲ್ಲೂರು ಮಧ್ಯಾಹ್ನ ಸೌಲಿ ಇದೆಲ್ಲ ಸೊಂಬರ ಬೈಯಾಡೋಗಿ ಮಲ್ಪೇಗ ಕಾಪುಗಲ ಸೊಂಬರು ಇಲ್ಲಟ್ಟಂತ ಬಿಡ್ಪೇರು. ಅಂಚನೆ ಮಣಿಕಾಂತ್ ಶೆಟ್ಟರ ಶಾಲೆಡ್ಲ ಒಂಜಿ ಟ್ರಿಪ್ ಅಮ್ಮ ಶಾಲೆಡ್ ಟ್ರಿಪ್ ದಿತ್ತೇರು 100 ರೂಪಾಯಿ ನಾನು ಅಮ್ಮಡ ಒಂದು ಪಂಡೆ. ಅಮ್ಮ ಬೀಡಿದ ಸೂಪುದ ಅಳಿಬಿತ್ತರ 100 ರೂಪಾಯಿ ಎನ್ನ ಕೈ ಕಡಿಯ ಅಮ್ಮ ಸೀರೆಗೆ ತೊಂದರೆ ಬಿತ್ತಿನ 100 ರೂಪಾಯಿ ತಾಳು ಪಂಡೆ. ಏ ಮಸ್ತ್ ಸೀರೆ ಉಂಡಿಯ ಎಂಕ್ ಸೀರೆ ಒಚ್ಚಿ ಇಂದು ಎನ್ನ ಅಮ್ಮ ಎಂಕ್ ಸುಳ್ಳು ಪಂಡ ಎನ್ನ ಅಮ್ಮ ಪಂಡಿನ ಸುಳ್ಳುದ ಸುಳ್ಳು ಉಂದು ಬಂದು ಮಣಿಕಾಂತ್ ಶೆಟ್ಟರು ಬರ್ಪೇರು. ಆನಿ ದೀಪಾವಳಿ ಪಾಯಸ ಇಲ್ಲಡ್ ಭಾರಿ ಖುಷಿ ಮಾತಿನ ಬಟ್ಟಡ ಪಾಯಸ ಉಂಡು ಯಾರು ಪಾಯಸ ತಿಂದೆ ಎಂಕ್ ನನ್ನಾತ ಪಾಯಸ ಬೋಡು ಉಂದಾಡು ಯಾನ ಅಮ್ಮಡ ಅಮ್ಮ ಚೂರು ಪಾಯಸ ಪಂಡೆ. ಅಮ್ಮ ಅರೆಗೂ ನೀತನ ಪಾಯಸನೇ ಇಂಗ ಕೊರಿಯರು ಅಮ್ಮ ಇರೆಗ ಪಾಯಸ ಬೊಚ್ಚಾ ಪಂಡೆ. ಏ ಯಾರು ಸೀಪೆ ತಿನ್ಕೊಂಡು ಬಿಡುದು ಭಾರಿ ಸಮಯ ಅಯ್ಯ ಈ ತಿನ್ನು ಮಗ ಪಂಡರು ಎನ್ನ ಅಮ್ಮ ಪಂಡಿನ ರಡ್ನೇ ಸುಳ್ಳು ಬಂದ್ಬೇರು ಮಣಿಕಾಂತ್ ಶೆಟ್ರು. ಇಂಚ 5 ಸುಳ್ಳು ಎನ್ನ ಅಮ್ಮ ಪಂಡರು. 7ನೇ ಸುಳ್ಳು ಏನಾಯ್ತಲ್ಲ ಕೇಳಿ ನಾನು ಬೆಂಗಳೂರಿಗೆ ಪೋಯ ಬೆಂಗಳೂರಲ್ಲಿ ನೋವು ಆಂಡು ಒತ್ತಿಕೊಂಡ ಮತ್ ಮ್ಯಾಯ ಅಮ್ಮ ನಡಿಗೆ ಸೋಲು ಪೋಯ ಕಿರ್ಕಿರಿ ಆಡಿ ಎನ್ನ ಬುಡದಿಲ್ಲ ಎನ್ನ ಅಮ್ಮಗಿಲ್ಲ ಅಮ್ಮ ಬ್ಯಾಗ್ ಹೊಸು ಬಿದಾಡಿಯ ದೂರ ಮಾತ್ರೇಂಟ ಏ ಹೆಂಗ್ ಮೂಲ ಅಡ್ಜಸ್ಟ್ ಆಪೋಚ್ ಮಗ ಚೂರು ಪೋಪ ಸಮಯ ಚಲ ಬಿಡಿದೆ ಅಡ್ಜಸ್ಟ್ ಆಗಿ ಜಾಗೆ ಅಯ್ಯೋ ಇಚ್ಚಪ್ಪ ಯಾರು ನಾಡ್ದನ ಈತ ಪೊಣ್ಣದ ಪೊಣ್ಣು ನಿಕ್ಕ ತಿಕ್ಕ ನನ್ನ ಮಗ ಭಾರಿ ಎಟ್ಟೆ ಪೊಣ್ಣು ಅಡ್ಜಸ್ಟ್ ಮಾಡ್ತದ ಪೋಲಾ ಪಡೆದು ಎನ್ನ ಅಮ್ಮ 7ನೇ ಸುಳ್ಳು ಬಂಡೆ. ಹುಷಾರಿದ್ದ ಅಮ್ಮಗ ಆಸ್ಪತ್ರೆ ಸೇರಿಯರು ಬಲ್ತೊಂದು ಬತ್ತ ಯಾನು ಅಮ್ಮನ ಕಡೆ ಕಾಲ ನನ್ನ ಕೈ ಪಸದು ಚೋರ್ ಗುಂತೆ ಡಾಕ್ಟರ್ ಪಂದಿತ್ತೇರಿ ಎಂಕ್ ಅಮ್ಮ ನನ್ನ ಬದುಕು ಜೇರು ಬಂದು ಎನ್ನ ಅಮ್ಮ ಎನ್ನ ಕೈನ ಗಟ್ಟಿ ಪಸದು ಬಂಡಲು. ದಾಯಿಯ ಮಣಿ ಬುಲ್ಪುನ ಯಾನ್ ನಿನ್ನನ್ನು ಬುಡ್ದು ಓಡೆ ಪೋಪೆ ಯಾ ಪಂಡರ್ ಎನ್ನ ಅಮ್ಮಗ್ ಬದು ಕುಜಿದ್ದು ಗೊತ್ತಿತ್ತಂಡಲ ಎಡುಮನೆ ಸುಳ್ಳು ಪಂಡ ಎನ್ನ ಅಮ್ಮ ಎನ್ನ ಬುಡ್ದು ಪೋಯಲು ಪನ್ಪೇರು ಮಣಿ ಕನ್ಶೆಟ್ರು. ಒಂಜಿ ನೆನಪುದಿದೆ ನಮ್ಮೊಟ್ಟು ಏರು ಉಲ್ಲೇರ ಅಕ್ಲಿನ ಬೆಲೆ ನಮಗೆ ಗೊತ್ತಾಕೋಚಿ. ಇನಿ ಮೊಬೈಲ್ ಬೈದನು ಮಾತ್ರ ಮೊಬೈಲ್ ಬಳಸುವ ದೂರದ ಊರುಡಿತ್ತಿನ ಪೂರ ಇನಿ ಮೊಬೈಲ್ದ ಮುಖಾಂತರ ಮುಟ್ಟ ಆಗ್ತೇವೆ ಮುಟ್ಟಡೇ ಕುಂದಿನ ನಮ್ಮನ ಪೊಪ್ಪ ಅಮ್ಮ ಇನಿ ಭಾರೀ ದೂರ ಆಗಬಹುದು ಸಂಬಂಧಗಳು ಪೂರ ದೂರ ದೂರ ಆಗಬೋತ ಇನಿ ನಮ್ಮ ಕುಲ್ಪನ್ಪಿ ಭಾವನೆ ನಮ್ಮ ನಡುಟೀಜಿ ಉಂದೆಗೆ ಕಾರಣ ನಮ್ಮನೆ ಇನಿ ನಮ್ಮನ ಕಣ್ಣದ ನೀರಡು ಕಣ್ಣೀರ್ ಬತ್ತಡ ನಾಡ ಐಕ ನಮ್ಮನೇ ಕಾರಣ. ಜಾತ್ರೆಗೆ ಪೋನಾಗ ಎನ್ನ ಮಗೆ ಜೆಸಿಬಿ ಬೋರ್ಡು ಪಂಡೆ ಗೆತ್ತೊಡು ಮಗ ಪಂಡೆ ತಾದಲಿಲ್ಲಕ್ಕ ಗೆತ್ ಪೂರ ಗೆದ್ದು ಗೋಪುರ ಎಂಚಿನೆಕ್ ಯಾರು ಬೈದಿನ ಬಂಗ ಎನ್ನ ಬಾಲೆಗೆ ಬರ್ರೆ ಬಲ್ಲಿ ಪಂಡ ನಮ್ಮ ಏಪ ಪಂಡತ್ತೆ ಆನಿ ನಮ್ಮ ತಾಯಿ ತತ್ತ ನೆನಪುದಿದೆ. ಜೋಕ್ಲೆಗೆ ಬಡವದ ಬೇರೆ ಗೊತ್ತು ಜೀನಿ ನಮ್ಮ ಬೆಗರ ಸೀಟದ ಬೆನ್ನಿನ ದುಡ್ಡುದ ಬೆಲೆ ಗೊತ್ತು ಜಿ ಅಕ್ಲೆಗ ಬೇಕಾಬಿಟ್ಟಿ ಖರ್ಚು ಮಲ್ಪುಬೇರು ಬೈಕ್ ಬೋರ್ಡು ಪನ್ಪೇರು ಮೊಬೈಲ್ ಬೋರ್ಡು ಪನ್ಪೇರು ಲ್ಯಾಪ್ಟಾಪ್ ಬೋರ್ಡು ಪನ್ಪೇರು ಪೂರಗ ಬೋರ್ಡು ಇನಿ ಜೋಕ್ಲೆಗ್ ಸಂಬಂಧ ಬೊಚ್ಚಿ ಜೋಕ್ಲೆಗ್ ತದ್ದು ಪೋತಿನ ಸಮಾಜದ ನೊಡ್ಡು ಇನಿ ಜೋಕ್ಲು ಕೂಡ ಕಂತು ಉಂಟವಳು ನಡ ಭಾರೀ ಬಂಗ ಉಂಟು ಅವು ಸುಲಭ ಇಜ್ಜಿ ಬದುಕು ಪನ್ಪಿನ ಭಾರಿ ಎಲ್ಲಿಯ ಒಂಜಿ ದಿನ ಬಾಗಿಲು ಬಂದು ಮಲ್ತದ್ದು ಕಣ್ಣಿನ ಪೂರ ಬಂದು ಮಲ್ತದ್ದು 5 ನಿಮಿಷ ಕುಲುಲೆ ಬದುಕು ದಾದಾಗ ನಿಗ್ಲೆ ಗೊತ್ತಾಕೊಂಡು ಏನದ ಇಜ್ಜಿ ಅಣ್ಣ ಅವು ಶೂನ್ಯ ಕೋಡೆ ಕುಡುದ ಇನಿ ಉಲ್ಲ ಎಲ್ಲ ಸೈಪ ಅಹಂಕಾರದ ಮೆರೆಪಿನ ಮನುಷ್ಯಗ ಗೊತ್ತಿಜಿ ಸಾವುನು ಗೆಂದರೆ ಆಪುಜಿ ಪಣ್ಣದ ಪ್ರಪಂಚದ ಪೂರ್ಣದ ಗೊತ್ತಾಡ ಮನುಷ್ಯಗು ಒಯ್ಯಿನ ಎಂಚ ಬಗ್ಗವಳದು ಗೊತ್ತಾಡ ಮನುಷ್ಯಗು ತಾನು ಎಂಚ ಮೆರೆಪುಣದು ಗೊತ್ತಾಡ ಮನುಷ್ಯಗು ಆಂಡ ತನ್ನ ಬದುಕು ತನ್ನ ಕೈ ಟೀಚಿ ಪಂಪಿ ಸತ್ಯ ಆಯಗ ಗೊತ್ತಿಜಿ ಇನಿ ಪಾಠ ಸಾನ ಕುಂದರೆ ಎಲ್ಲ ಹುಲ್ಲೂರು ಬಂದು ಏರ್ ಗ್ಯಾರಂಟಿ ಕೊಡ್ಪಾರ ಏರೆಗ್ಲ ಆಪುಜಿ ಬದುಕು 4 ದಿನ ತೆಲ್ತದ ಬದುಕೊಡುಗೆ ನಮ್ಮನ ಸುತ್ತ ಇಪ್ಪುನ ಕಡೆ ಪೊರ್ರುಡು ಪಾತ್ರೆರೊಳಗೆ ನಂಜಿ ಮತ್ಸರನ ಬುಡೊಡುಗೆ ಒಂದೆರಡೇ ಬದುಕು ಬಾರಿ ಬಂಗಾಪುನ ಯಾನ್ ದೇವದರ್ಶನ ತಾಯಿಗೆ ಪುಗರಿಯ ಪಂಡ ಒಂಜಿ ಎಲ್ಲಿ ಕತ್ರೆ ಒರಿ ಗುಂಡಿಗೆ ಎತ್ತೊಂದುಲ್ಲೆ ಬೊಕ್ಕೊರಿ ಗುಂಡಿ ಮುಚ್ಚೊಂದುಲ್ಲೆ ಚೂರು ದುಂಬು ಬಪ್ಪೇರು ಕುಡಲಿ ಗುಂಡಿಗೆಪ್ಪುವೆ ಗುಂಡಿ ಮುಚ್ಚುವೆ ಒರಿ ಪದದ ಕೇಂಡೆ ಆಯ ಗುಂಡಿಗೆಪ್ಪುವೆ ಈ ಗುಂಡಿ ಮುಚ್ಚುವೆ ನೆತ್ತ ನಡುಟು ಏನನಾ ಮಿಸ್ಸಿಂಗ್ ಉಂಡು ದಾದಾ ಕೇಳಿರಿಗೆ ಬೀಜ ಬಿತ್ತು ನಾ ಈ ರಜೆ ಯಾನು ಗುಂಡಿಗೆಪ್ಪುವೆ ಎಲ್ಲ ಬೇಲೆ ಆಯ ಗುಂಡಿ ಮುಚ್ಚುವೆ ವಾಯನ ಬೇಲೆ ಅದು ಬಂಡೆ ಬೀಜ ಬಿತ್ತು ನಾ ಇಜ್ಜೆ ಆಡ ಆಯನ ಕರ್ತವ್ಯದ ಜ್ಞಾನ ನಮ್ಮ ಕಿಚ್ಚಿ ಒಂದೇ ಸಂಘ ಸಂಸ್ಥೆ ಒರಿ ಅಧ್ಯಕ್ಷ ಆ ವೇದಿಕೆಗೆ ಆಯನ ಆಯಾಡ ಒರಿಯಾಗ ಹಾಕುದ್ನ 4 ಜನ ಬಕ್ಕುದಿರ ಆಯನೆ ಮಲ್ಪಾಡು ಆಪುಡೋದು ಕಾಯ ಇಂಚಾಣ ಸಂಘ ಸಂಸ್ಥೆಯಲ್ಲಿ ಒರಿಯುಜ ನೆಕ್ಕ ಬರ್ಪ ನಂಜಿ ಮತ್ಸರ ಪಡದು ಒರಿ ವ್ಯಕ್ತಿ ಐನ 10 ವರ್ಷ ಕೊನೋಡು ನಡ ಭಾರಿ ಭಂಗ ಉಂಡು ಐನು ಮಾತೇನು ಮೀರಿದ ಬದುಕುನಲ್ಲ ಆರೆ ಗೊತ್ತುಡೊಂದು ಯಾನು ಎನ್ನುವೆ ಐಗೋಸ್ಕರ ಯಾನರೇನು ಪುಗರಿನ ಒಂಜಿ ಇಲ್ಲೊಕ್ಕಿಲ್ಲದ ನಮ್ಮ ಪೋಯಂದಾಂಡ ಇಲ್ಲ ಪೂರ ಸುತ್ತ ತೂಪ ಓ ಭಾರಿ ಮಂದಿ ಏತು ಸಲ ಮಂಡೆ ಹಾಕದ್ ಮಲ್ದೆ ಏತು ಬಂಗಾರಿ ಅಲ್ಲ ವೈಟ್ ಏತದು ಕೂಡ ಮಾಡೋದು ಮುರಳಿತ್ತು ನೀ ಪೊಕೊಂಡಿದ್ದು ಆಯಿ ಏತು ಸಾಲ ಬಂದೆ ಆಯಿ ಏತು ಬಂಗ ಬೈದೆ ಅವ ನಮ್ಮ ಗೊತ್ತಿಪ್ಪಸಿ ನಾವು ಅವನಿಗೆ ಹಾಕ್ತಿನ ಮದ್ಮೇಲೆ ಹೋಣದಲ್ಲೇ ಆಶೀರ್ವಾದ ಮಲ್ಕೊಡ್ದು ಮೂಡಸು ಒಪ್ಪ ನಮ್ಮ ಎಲ್ಲೆಲ್ಲಿ ವಿಷಯಗಳು ಭಾರಿ ಮಲವಲ್ಲ ಮೌಲ್ಯ ನಮಗೆ ತೆರಿಪಾದ ಕೊಟ್ಕೊಡು ಇಲ್ಲದ ಬರಿಟ್ ಮಡಲ ಗೂರುಂಡ ಅಮ್ಮೆ ಪಲ್ಪೆ ಬದಲಿಗುಂಡು ಬರಿತಿಲ್ಲದ ತಾರೈ ನೀ ಗೂರುಂಡ ನಾಡ ಮಗ ಕಂಡರೆ ಕಲ್ಪೈನಿ ಯಾನೆ ಎತ್ತ ಫೋನ್ ಬರ್ನಾಗ ಏ ಅಮ್ಮ ಇಚ್ಚಿ ಬರ್ ಮನೆ ಫೋನ್ ಬೇಕು ಮಾರೆ ಕಿಕ್ಕಿರ ನಾಡ ಪಾತೇರ ಸುಳ್ಳು ಬಂದರೆ ಕಲ್ಪೈನಿ ಯಾನತ್ತ ಎಲ್ಲೆಲ್ಲಿ ವಿಷಯಗಳು ತಾದ ಉಂಡು ಎಲ್ಲುಂಡು ಆಡ ಉಂದನೆ ಜೀವನ ಉಂಡೆ ಜೀವನ ಕಟ್ಟದು ಕೊಟ್ಕೊಂಡು ಭಾರಿ ದೂರದ್ದು ಬೆನ್ನರೆ ತಂದು ನೀವು ಮುಂಬೈಗೆ ಬೈದರು ಪೊಪ್ಪನು ಅಮ್ಮನು ಗುಡ್ದು ನಿಗುಲು ಇಡೆಗೆ ಬರ್ನಾಗ ಖಾಲಿ ಬೆರಡು ಪಲ್ಪಿನ ಗುಡ್ದು ನಿಗುಲ ಮಂಡಳಿ ದಾದಲ ಇಪ್ಪರು ಇನಿಕಾನಗ ಊರುಗು ಪೋದು ಮದ್ಮೆ ಹಾಪರು ಅಲ್ತು ಪೊಣ್ಣನ ಬರ್ಪಾರು ಬತ್ತಿ ಪೊಣ್ಣಗ ಮುಂಬೈ ಆ ಭಾರಿ ಮಲ್ಲ ಊರು ಬಂದು ಮೂಲು ಬರೋದು ಕಡನೆ ಬೇಪಿನ ಕಷ್ಟ ನಮಲ ಬೆರಡು ನಮಲ ಅಣ್ಣು ಸಾಕು ಕೊರಡು ಬಂದಾಗ ಮುಂಬೈ ತುಳುವೆ ಭಾರಿ ಭಂಗ ಬರೋದು ಒಂದು ಸತ್ಯ. ಕೊರೋನಾದ ಸಮಯದ ಮುಂಬೈದ ಒಟ್ಟುಗು ದೇಶ ವಿದೇಶ ನಮ್ಮ ತುಳುವೆರ ಬೈದಿನ ಬಂಗದು ನಿಜಕ್ಲ ಆಯ್ತು ಏಳೆ ಇಪ್ಪತ್ತು ಆಯ್ತು ಕಡಿಮೆ ಇಪ್ಪತ್ತು ಅಣ್ಣ ಊರಿಗೆ ಬರ್ನಾಗ ಬೊಂಬೈ ಹೊತ್ತಿಗೆ ಭಾರಿ ಖುಷಿ. ಈ ಸಲ ಬೊಂಬೈ ತಕುಲಿ ಪೂರ ಗಮ್ಮತ್ತು ಪೂರ ಅಕುಲೆ ಗೌಚಿತ ಅಣ್ಣ ಮೂರು ಬೆಂಪಿನ ಬಂಗ ಬೊಂಬೈ ದಕ್ಲೆ ಮಾತ್ರ ಗೊತ್ತು ಅಣ್ಣ ಯಾರು ಒಂಜಿ ಬೊಂಬೈ ದಕ್ಲ ಬಗ್ಗೆ ತುಳುವಿನ ಬಗ್ಗೆ ಭಾರಿ ಪೆರ್ಮೆ ಇಂಕ್ ಓಲೆ ಉಂಟದೆ ಇಂಕುಲು ಮೂರು ಮರಾಠಿ ದಕ್ಕುಲೆ ಇಪ್ಪಳು ಒಲಿ ತುಳುನಾಡಲು ತುಳುವ ಭಾಷೆ ಮೂಲು ಉಂಟವಳು ಪನ್ಪಿನ ನಿಕ್ಲೆ ಭಾರಿ ಮಲ ಮನಸ್ಸುಂಡತ್ತೆ ಒಂದು ಏಪಲ ತುಳುವ ಅಪ್ಪೆ ನಿಕ್ಲೆ ಕೊರ್ಪಿನ ಆಶೀರ್ವಾದ ಯಾನು ಎನ್ನುವ ಐಕ್ಯಾನ ಮಮತಕ ಪಂಡೆ ಗೊಂಜೋಕ್ಲ ಬಗ್ಗೆನೆ ಬಾಕ್ತಿರಲ್ಲ ಪಣ್ಣದು ಐಕ್ಯಾರ ಪಂಡಿನ ಪೊಣ್ಣಗಿಪ್ಪುನ ಶಕ್ತಿಯವು ಪಣ್ಣದು ಒರ್ತಿ ಪೊಣ್ಣು ಮಗಲ ಸನ್ಯಾಸಿ ನಡೆ ಪೊಪ್ಪಲಿ ಮಮತಕ್ಕ ಎನ್ನ ಕಡನೆ ಪಣ್ಣಿನ ಕೇನು ಇಜ್ಜಿ ಬಜಿ ಚಿರ್ಚಿರಿ ಇಲ್ಲ ಕಾಡ ಬೇರೆ ಫೋನ್ ಉಂಟದ ಎಂತ ಚಿರ್ಚಿರಿ ಹಾಕು ಇಲ್ಲ ಕತ್ತಿ ಬಗ್ಗಲ ಚಿರ್ಚಿರಿ ಹಾಕು ಏನ ಮಲ್ಪುನ ಪಣ್ಣು ಸನ್ಯಾಸಿಯೇ ಮಲ್ತೇರು ಪಂಡ ಒಂಜಿ ಮಂತ್ರ ಪೂರ ಪಂಡತ ಅಲೆ ಗೊತ್ತೆ ಜಲತಲಕ ನೀರ್ ದರಗ ಕೊರಿಯರಿಗೆ ಉನ್ನೇನು ಕಣನೆ ಬಯ್ಯ ಇಲ್ಲ ಬತ್ತಿ ಬಟ್ಟಿ ಬಾಯಿ ಬಾಡೋಲ್ಲ ಕಣನೆ ಇಲ್ಲ ಬಿದೈ ಹೋನಾಗ ಉಬ್ಬಿಲ್ಲ ಭಾರಿ ಖುಷಿಯ ನನ್ನ ಎನ್ನ ಸಂಸಾರ ಪೂರ ಸರಿಯಾಪುಣ ದಾಲ ನೆನವರಿಕೆ ಮಲ್ತೊಂಡು ಆಯ್ನ ಕಣನೆ ಬಯ್ಯ ಇಲ್ಲದ ಬಂದ್ ನನಗೆ ಬಾಯಿ ಉಲೈ ಮಾಡಿ ಕಣನೆ ಎಲ್ಲ ಆಫೀಸ್ ಬಿದೈ ಪೋಯೆ ಉಬ್ಬಿಯ ಏನ ಸಂಸಾರ ಏತು ನೆಮ್ಮದಿ ಏತು ಅಲ್ಲೇ ತುಲೆ ಆ ಏತು ಖುಷಿ ಬಣ ಅರೆ ಪಾಪ ಅನುಭವ ಅರ್ಥ ಆಗುದು ಅರ್ಥ ಆಗುದು. We can understand your feelings. His wife is sitting here. ಕೆಟ್ಟ ಊರಿನ ಪೂರ ಸಂಭವ ಭಾರಿ ನೆಮ್ಮದಿಗೆ ಅದು ಸನ್ಯಾಸ ನಡೆ ಬಂತು ಬೋಯಲ್ಗೆ ಏನೇ ಸ್ವಾಮಿಲೆ ಈರೊಂಜಿ ಮಂತ್ರ ಪಣದ ಕೊರ್ನಿಯೇ ಕೊರ್ನಿಯ ನೀರು ಇಲ್ಲಡ ಫುಲ್ ಸುಖ ಶಾಂತಿ ಪೂರ ನೆಮ್ಮದಿಡುಲ್ಲ ಆರು ಕಲಿತೇರಿಗೆ ಯಾನು ನಿಕ್ಕು ವಾ ಮಂತ್ರ ಪಾಡ್ಲು ದಾದಲ ಕೊಟ್ಟುಜಿ ಮಾರೈತಿ ಯಾನು ಕೊಡ್ತೀನಿ ನೀರು ಯಾಕೆ ನಿನ್ನ ಬಾಯಿ ಒಂತೆ ಎಲ್ಲೇ ಮಲ್ಪು ಒಂತೆ ಕಮ್ಮಿ ಮಲ್ಪು ಚಿರ್ಚಿರ್ ಇಲ್ಲಾಡು ಸುಖ ಶಾಂತಿ ಸಂಸಾರ ತನ್ನಾತೆಯೇ ಹೋಗು ನಾನು ಊರ ಅಂಜೋನತ್ರ ಇದು ಸತ್ತ ಇದೆ ಮಮತಕ್ಕ ಸಾನಡ ಪೊಂಜೋನಕ್ನ ಬಗ್ಗೆ ಪಾತ್ಯಲ್ಲ ಅಂತ ಪಂತಿನಕ್ಲೆ ಒಂಚೂರು ಬೇಜಾರ್ ಇಟ್ಟುಂಡು ಇತ್ತೆ ಅಕ್ಲೆ ಖುಷಿ ಒಲಿ ಕಪ್ಪೆಗೆ ಕಲ್ದ ಪೊಂದಿತ್ತೆಗೆ ಎಲ್ಲಿ ಎಪ್ಪುನಾಗ ಆ ಪಂಪಿನ ಬೀಚಿ ಯಾನ್ ಎಲ್ಲಿ ಎಪ್ಪುನಾಗ ಕಪ್ಪೆಗೆ ಕಲ್ದ ಪೊಂತೆ ಪ್ರಾಣೇಶ್ವರ ಪಂಪಿನ ಜೋಕ್ಸ್ ಉಂಡು ಒರಿ ಪಾಡು ಗೊತ್ತೆ ಏ ಕಪ್ಪೆಗೆ ಕಲ್ಲು ಹೊಡಿಬೇಡ ಮಾರಾಯ ಯಾಕೆ ಕಪ್ಪೆಗೆ ಕಲ್ಲು ಹೊಡೆದ್ರೆ ಬಾಯಿ ಬರೋದು ಹೆಂಡತಿ ಸಿಗ್ತಾಳೆ ಅರೆ ಕೋಡಿಗೆ ಎಲ್ಲ ಹುಡುಗಿಗೆ ಬಾಯಿ ಬಚ್ಚಿನ ಬಾಯಿ ಬಂಗಪ್ಪ ಆರು ಕಪ್ಪೆ ಕಲ್ದಕ್ಕೆ ಜನ ಅಲ್ಲಿ ತಕೊ ಮತ್ತೆ ಇತ್ತೆರಿಗೆ ನುಡಿಗೆ ಒಂಜಿ ಬರೋಬ್ಬರಿ 100 ಕಪ್ಪೆನ ಅಣ್ಣ ಯಾನ್ ಕೆತ್ತೋಳು ನೆಮ್ಮದಿ ಇದ್ದುದು ನಮ್ಮ ಕೊಂಚೋನಕ್ಕಿನ ಬಾಯಿ ಒಂಚೂರು ಮಲ್ಲ ಐನೊಂಚೂರು ಎಲ್ಲೇ ಮಲ್ತಿನಾತ್ ಭಾರಿ ಕೊಲ್ಲುಡ್ ಹೋಗುಣ ಸಂಸಾರ ಒಂಜಿ ಗಮ್ಮತ್ತು ಬಂಡೆ ಒಂಜಿ ಪೊಣ್ಣು ಮಗದ ಒಂಜಿ ಸಂಸಾರ ನಡಗೋಡುಂಡ ಅವ್ ಎಲ್ಲೇ ವಿಷಯತ್ ಭಾರಿ ಭಂಗ ಉಂಡು ಆಲು ಒಂಜಿ ಬಾರಿ ನೀ ಭೂಮಿಗೆ ಕನೋಡು ನಾಡ 9 ತಿಂಗಳು 9 ಮಾಸ ಆಲು ಬಂಜಿಡು ತೀದು ಒಂಜಿ ಜೀವನ ಈ ಭೂಮಿ ಕೊರ್ಪಲ್ ಭಾರಿ ಮಲ ಶಕ್ತಿ ಆಲು ದೇವರಿಗೆ ಸಮ ಆಲು ಐದು ಮೀರದ ನನಗೆ ದಾದಲ ಪಣೆ ಆಕಾಶದ ನೀಲಿಯಲ್ಲಿ ಚಂದ್ರ ತಾರೆ ತೊಟ್ಟಿರಲಿ ಬೆಳಕನಿಟ್ಟು ತೂಗಿದಾಕೆ ನಿನಗೆ ಬೇರೆ ಹೆಸರು ಬೇಕೆ ಸ್ತ್ರೀ ಎಂದರೆ ಅಷ್ಟೇ ಸಾಕೆ ಪಡೆದು ಕವಿ ಕೊಡುತ್ತೆ ಏತು ಕೊರ್ಲುಡು ಕೇಳಿ ಇದ್ದಿತ್ತು ಮನ ಮನ ಬೇರೆ ಮಲ್ಪು ನನಗೆ ಸ್ತ್ರೀ ಪಂಡ ಯಾವುಂಡ ಪಡೆದು ಕೇಳಿ ಭಾರಿ ಮಲ ಶಕ್ತಿಯಾದ ಆ ಶಕ್ತಿ ದೊಡ್ಡದು ಇನಿ ಅಂಜೋನಗಲು ಉತ್ತುಣ ಮಾತ್ರ ಸಂಸಾರದ ನೊಗ ಭಾರೀ ಪೊರ್ಲುಡು ಹೋಗ್ಕೊಂಡು ಯಾನೆ ಕಡೆ ಪಂಡಿನ ಕನೆ ಜೋಕ್ಲೆ ನೊಂದು ಚೂರು ಹಿಡಿತಾడు ಪೊಪ್ಪಲದ ಓರಡು ಅಮ್ಮಲ್ ರಡ್ಡು ಜನನ ರಡ್ಡು ಜನನ ರಡ್ಡು ಜನ ಒಟ್ಟು ಏಚ ಮೊಬೈಲ್ ಮಾತ್ರ ಈ mobile wall paper ಜೋಕ್ಲಿ ಪಾಡಿಬಿಟ್ಟು ಜೋಕು ಸುಧಾರು mobile wall paper ಜೋಕ್ಲಿನ photo mobile D P ಜೋಕ್ಲಿನ photo ಇಲ್ಲದು ಜೋಕ್ಲಿನ ಪುಟರು ಒಂದು ಮೋಕೆ ಅತ್ತು ಮಗ ಮಲ್ಲಕ್ಲೆ ಗೌರವ ಕೊರ್ಲ ತೆಲ್ತದ ಪಾತೆರ್ಲ ಎರಾಡ ಹಿರಿಯರ ತಿಕ್ಕೆಲ್ಲ ಕಾಡು ಗಟ್ಟಬಹುದು ಅಕ್ಲಿನ ಅನುಭವದ ಎದುರು ನಿನ್ನ ಗೂಗಲ್ ವರ್ಕ್ ಆಪುಜಿ ನೆನಪುದಿಲ್ಲ ಉನ್ನೆ ನಮ್ಮ ಏಪ ಜೋಕ್ಲಿಗೆ ಕೆಪಿ ಪೀಠದ ಕಲ್ಪದ ಕೊರ್ಪ ಅದಾಗ ನಮ್ಮ ತುಳುನಾಡು ಕೂಡ ಅಡೇಗೆ ಬತ್ತು ಪಿರಾಕ್ ಕುಂತು ಒಂದು ಸತ್ಯ ಆ ಇತ್ತೆ ಅಂಚ ಇಜ್ಜಿ ಒಂಜಿ ವರ್ಷಗಳ ನಡಪುನ ನಮ್ಮನ್ನ ಇಲ್ಲದ ಕೋಲದ ಕೋಡು ನಡ ನಮ್ಮ 100 ಸಲ ಎನ್ನರೆಗೊಂಡು ಆ ಇಂಜಿನಿಯರ್ ಯಾರಿಗೂ ರಾಜ ತಿಕ್ಕೋ ಒಂದು ದಿನದ ಕೋಲ ನಮ್ಮ ದಾರಿ ಕೋಲ ಕಟ್ಟೊಂದು ಊರು ನೋಡು ಒಂದೇ ಆತಿನ ನಮ್ಮ ಊರು ಪೋಯಿ ಬೇಟಿಗೆ ನಮ್ಮ ಇಲ್ಲದ ಕೇನರಿಗೊಂಡು ಒಳ್ಳೆ ಹಾಗೆ ಆಯ್ ಪೂಜೆ ಬಾರಿ ಬಾರಿ ಇನ್ಫೋಸಿಸ್ ಬೇಲತ್ತ ಅಲ್ಲ ಜನ ನಮ್ಮ ಊರು ಜಾತ್ರೆ ಅಣ್ಣ ಗ್ರಾಮದೇವರಿಗೆ ಕೈ ಮುಗ್ಗೆರೆ ನಮ್ಮನ್ನ ಜೋಕುಲಿಚ್ಚೇರು ನಾಗ ತಂಬಿಯಲ್ಲ ಅಣ್ಣ ನಮನ ನಮನ ಮೂಲಸ್ಥಾನ ಊರು ನಮ್ಮನ ಜೋಕ್ಲೆ ಗೊತ್ತಿಚ್ಚಿ ಇನಿಕ್ಲ ಗೊತ್ತುಚ್ಚಿ ಮಸ್ತ್ ಪಿರಾಕುಲ್ಲ ನಮ್ಮ ನಮನ ಏಪ ನಮ್ಮ ಮೂಲ ತಪ್ಪುವ ತುಳುನಾಡಿನ ಸಂಸ್ಕಾರ ನಮ್ಮ ಮರೆತು ತುಮುಪಾತೆ ನಮ್ಮ ತತ್ತದ ಕೈ ತುಳುನಾಡ ಪುರುಷರನ್ನ ಕಥೆನ ಜೋಕ್ಲೆನ ಮಟ್ಟೆಲೆಗೆ ತೆರಿಪವನ ಭಾರಿ ಮಲ ಬೇರೆ ಮನ್ಕೊಡು ಕಾಗದ ವಾಕ್ಯದ ಕಂಕಣ ಆತೋಡು ಕೊಡಿಜದ ಕಲ್ಲು ಉಡರಿಗಾತೋಡು ಗುಜ್ಜದ ಕೆಲುಪೇರಾತೋಡು ಎನ್ನ ಅಪ್ಪೆ ತೊಗ್ಗು ಬಲಸೊಡೆಯ ಮಗೆ ಮಂಜಣೆ ಸಮಾ ತಿಂತೋಡು ಪಂಪಿ ಅಗೋಳಿ ಮಂಜಣನ ಕತೆ ಏ ಒಲಾ ಕೇಂದ್ರನೆಕ್ಕ ಉಂಡತ್ತ ಪಂಪಿನ ಕಾತನ ಆನೆ ಅಪ್ಪೆ ಪಣ್ಣಿನ ಕುಂಡಿ ಪರಕಿನ ತೀರವೆರೆಗಿದು ಪೋನಗ ಕೆಮ್ಮಲದ ನಾಗಬ್ರಹ್ಮೆರು ಬಾಗಿಲು ಚಸದು ಅವರು ಜೋಕ್ಲೆಗು ದರ್ಶನ ಕೊಜ್ಞ ಕೋಟಿ ಚೆನ್ನೆಯನ್ನ ಕಥೆನು ಓಲ ಕೇಂದ್ರನೆಕ್ಕ ಉಂಡತ್ತ ಅಂದೆ ಆಪುನ ಚೆನ್ನಮನೆ ಗೊಬ್ಬುದು ಅಪ್ಪಗ ತಾರಗ ನಮನ್ ಮಾಯಡು ನಮನ ಗುಡುದು ಮಾಯಡು ಒಂಜಾಯಿನ ಕತೆ ಈ ನಮನ ಜೋಕ್ಲೆಗ ಕೆಬಿಕ್ಲ ಗೊತ್ತುಚಿ ಉನ್ನೇನು ಎಂತ ಜೋಕ್ಲೆ ಬಂದು ಕೊರ್ಪುನ ನಮಗೆ ಗೊತ್ತುಚಿ ಕತೆ ಒಂದು ಸತ್ಯ ನಮಗಿಂತ ಗೊತ್ತುಚಿ ಪಂಡ ಇಲ್ಲಡಿಪ್ಪನ ಹಿರಿಯರ ನಮಗೆ ಮೂಲಕ ಮೂಲೆ ಗುಂಪು ಮಲ್ದ ಆ ಕಾರನ್ನು ಏಳು ಕಣದೇನೆ ಗೊತ್ತುಚಿ ಐನೇ ಸೀಟ್ ಕಣ್ಣನೇ ಗುಡೆ ಇರೋಡ್ದು ಬಾಲೆ ಅಂಚು ಇಂಚು ಏರ್ಲ ಮಾಮಿ ಬರ್ರದಲ್ಲಿ ಮಾಮ ಬರ್ರದಲ್ಲಿ ಚಿರ್ಚಿರಿಡು ಇತ್ತನೆ ಪೋ ಇತ್ತನೆ ಪೋ ಮಾಮಿ ನೊಟ್ಟು ಕೊಡ್ಲೆ ಸೋ ಒಪ್ಪಿನ ಪಂಡ ಹಿರಿಯರಿನ ಮೂಲೆ ಗುಂಪು ನಮ್ಮ ಮಲ್ತಿನಾತ್ ನಮ್ಮನ ಸಂಸ್ಕಾರಗಳು ಆಯ್ತಾ ಅಡಿಪಾಯ ತಪ್ಪೊಂದು ಬರ್ಪ ಏನ್ ಧರ್ಮದ ಬಗ್ಗೆ ಪಾತ್ಯನಲ್ಲ ಪ್ರಚೋದನಕಾರಿಯಾದ ಯಾನು ಪಾತ್ಯ ರುಚಿ ಏಳು ಲೆಕ್ಕನಲ್ಲ ಯಾನ್ ಲಕ್ಷ ವರ್ಷ ಮಾಡ ನಾನು ಪ್ರಚೋದನಕಾರಿ ಭಾಷಣ ಯಾನು ಮಲ್ಪುಚಿ ದಾಯಿಗೆ ಕೆಂಡ ಸುರುಕು ನಮ್ಮ ಸರಿಗೋಡು ನಮನ ಧರ್ಮನ ನಮನ ಸಂಸ್ಕಾರನ ಕಾಪೋಡು ನಮನ ಅಡಿಪಾಯ ಗಟ್ಟಿಬೋಡು ಇಲ್ಲದಿತ್ತಿನ ಪೊಣ್ಣು ಮಗಲು ಇಲ್ಲದ ಚೌಕಟ್ಟನ್ನು ದಾಟದ ಕೋರೆಗೆ ಬಲ್ಲಿ ಅಂಚೋ ಇಡೀ ಇಲ್ಲನ ಬಿಗಿದ ಬತ್ತನ ಶಕ್ತಿಯ ಎಡಬೋಡು ಈ ಚಿತ್ರಣ ನಮ್ಮ ಧರ್ಮದ ವಿರುದ್ಧ ದಾಳಿ ಮಲ್ಪಡಿ ನನ್ನೋಡಿ ಏರು ಮಲ್ಪಿನ ಪ್ರಶ್ನೆ ಯಾನು ಕೇಳೋಡಿ ನಮ್ಮ ಏಪ ನಮನ ಇಲ್ಲದ ಸಂಸ್ಕೃತಿ ಕೊರ್ರೆಗ ಆಚಾರ ವಿಚಾರ ಬೋಧೆಗೆ ತಪ್ಪುವನ ಅದಗ ಬಕ್ಕಂ ಒಂಜಿ ಎಣ್ಣೆ ಪಿಳ್ಳೆ ಇಲ್ಲಡ ಕೋಲ ಅಂಡ ದೈವ ಪ್ರಸಾದ ಕೊರ್ನಾಗ ಏನು ದೊಡ್ಡ ಏನೋ ನೂಕುನ ಓಯ ಪ್ರಸಾದ ಇಂಕ ಬೋರ್ಡ್ಗೆ ಏನ ಲವ್ ಮ್ಯಾಟ್ರ್ ಮೀನು ದೈವ ಯಾರೋ ನೀ ಮೆಸೇಜ್ ಮಾಡಿದೆ ಅಲ್ಲೇ ಒಂಜಿ ದೈವ ಬಲಿ ಗೊತ್ತಿಪ್ಪಂದಗುಲ್ಲ ಒಂಜಿ ಹಾಸ್ಯಾಸ್ಪದ ಅಂಡಲ ನಮ್ಮ ದೈವನಿಗೆ ಓಡಿವ ಪನ್ಪುನ ಸತ್ಯನಾ ಸತ್ಯ ಅದೇ ಸುಲಭ I ಮಾಮಲ ಭಾಷಣದ ಇದು ಕಡಲ ಕಡಲ ಅಂಟದು ಪೋಲೆ ಕುವೈಟ್ಗೆ ಪೋಲೆ ದುಬೈಗೆ ಪೋಲೆ ಒಟ್ಟೆ ಪಂಜುರ್ಲಿನ ದಿವ್ಯ ದೃಷ್ಟಿನ ಬುಡ್ದು ತಂಟದು ಪೋಲೆ ಕಾವ ನಮಗ ತುಳುವೆರಿಗೂ ಸಾಧ್ಯ ಇಚ್ಚತ್ತೆ ಅಡ್ಡಪ್ಪ ಬುರ್ರೆಗೂ ಇಲ್ಲದ ಚಾವಣಿಗೆ ಹೊರಡತ್ತೆ ಒಂದು ತುಳುವಿನ ಶಕ್ತಿ ಈತೆ ದೈವದ ಮಿತ್ತು ಭಕ್ತಿ ಕೊರ್ಲೆ ದೇವಿಯರ್ನ ಮಿತ್ತು ಒಂಜಿ ಭಕ್ತಿ ಕೊರ್ಲೆ ಹಿರಿಯರ್ನ ಮಿತ್ತು ಗೌರವ ಕೊರ್ಲೆ ಜೋಕ್ಲೆಗ್ ಈ ತಿತ್ತನಂದಾಡ ಪೊರ್ಲ ತುಳುವೆರ್ನ ತುಳುನಾಡು ಕಟ್ಟರಿಗೆ ಭಾರಿ ಸುಲಭ. ಯಾನ್ ಈ ವೇದಿಕೆಡು ಪೊಂಜೋನಕ್ಲ ಬಗ್ಗೆ ಪೂರ ಪುಗಾರ್ತಾಂಡ ಅಂಚಾದ್ ಯಾನ್ ಕೊಪ್ಪ ಗೊಂಚಿರ ಡೇಡಡ್ಡ ಲೈನ್ ಅನ್ನು ಪಡೆದು ಎನ್ನ ಭಾಷಣ ಯಾನ್ ಮುಗಿಪುವೆ ಅಂಜೋನಕುಲು ಉಲ್ಲೆರತ್ತ ಅಕ್ಲೆಗ್ ಬೇಜಾರವರ ಬಲ್ಲಿ ಅಂತ ಆಯ್ತು. ಅಮ್ಮ ಪಂಡ ದೇವೇರು ಅಮ್ಮ ಪಂಡ ಅದನ್ನ ನೀರಿನ ಶಕ್ತಿ ಆಯ್ತಾ ಅದನ್ನ ಬೆಲೆ ಎರೆಗೆ ಗೊತ್ತುಳ್ಳು ಕೇಂಡ ಅಮ್ಮನ ಕಳೆಯೊಂದು ನನಗೆ ಮಾತ್ರ ನಮ್ಮನೊಟ್ಟು ಗಿಪ್ಪುನಗ ಅಲ್ಲಿ ದಾಡಲಾಗ್ತು ಗಿಪ್ಪುಂಡು 24 ಗಂಟೆ ದುಡ್ಡುರು ಅಪೇಕ್ಷೆ ಮಲ್ಪಂದೆ ಒಂಜಿ ರೂಪಾಯಿನು ಕೇಳಂದೆ ಇಡೀ ದಿನ ಬೆಂಪಲ್ ಕಾಡಲಕ್ಕದ ಬೈಯಡ ಜಪ್ಪುನ ಮುಟಲ ಅವಿರತವಾದ ಬೆಂಪಿನ ಮಾಮಲ್ಲ ಶಕ್ತಿ ಒಂಜಿ ಅಪ್ಪ ತಾನು ಕೂಡುದಿತ್ತಿನ ದುಡ್ಡುಡು ಸಾಸಿವೆದ ಡಬ್ಬಿಡ ಜೀರಿಗೆದ ಡಬ್ಬಿಡ ಇತ್ತಿನ ದುಡ್ಡುಲ್ಲ ತಾನು ಕೊರ್ಪಿನ ತನ್ನ ಮಗ ಖುಷಿ ಪಡು ಆ ಎಡ್ಡೆಡು ಪಾಡು ಪಡದು ತಾನು ಒಟ್ಟು ಮತ್ತು ದಿಪ್ಪುನ ದುಡ್ಡು ಕುರಿಪವಳುಂದತ್ತು ಕಡಲಗ ಬಂಗ ಬರ್ನಾಗ ಆಯಗೊಂತೆ ಕಿತ್ತು ಕೊಡ್ಕ ಪಂಪಿ ಮಾಮಲ್ಲ ಶಕ್ತಿ ಯಾರು ಆ ಅಪ್ಪೆ ಎತ್ತು ಮುಖ್ಯನ ಒಪ್ಪಲಾತೆ ಮುಖ್ಯ ಒಂಬ ತಿಂಗಳು ಒತ್ತಿ ಅಪ್ಪೆ ಒಂಜಿ ಬಾಲಿನ ಪೆದ್ದುವದನ್ನಾಡ ಒಂಬ ತಿಂಗಳು ಜವಾಬ್ದಾರಿ ನೋರಿ ಅಂಜೋ ಮಂಡೆಡು ದಿವೊಂದೆಂದೇ ಅರ್ಥ ಆಯಗೋಸ್ಕರ ಯಾನೊಂತೆ ಶಬ್ದದಿಂದ ಪಣದೇನ ಪಾತ್ರ ಮುಗಿಪುವೆ ಅಮ್ಮ ಅಮ್ಮ 9 ತಿಂಗಳು ಹೊರ್ತಾಳೆ ಅಪ್ಪ 25 ವರ್ಷ ಸಾಕ್ತಾನೆ. ಜೀವನದಲ್ಲಿ ಇಬ್ರು ಸಮ ಆದ್ರೂ ಕೂಡ ಅಪ್ಪ ಯಾಕೋ ಹಿಂದೆಯೇ ಉಳಿದು ಬಿಟ್ಟ. ಜೀತ ತಗೊಳ್ದೆ ಅಮ್ಮ ಮನೆಯಲ್ಲೇ ದುಡಿತಾಳೆ. ತನ್ನ ಜೀತನೆಲ್ಲ ಅಪ್ಪ ಮನೆಗೆ ಅಂತಾನೆ ಖರ್ಚು ಮಾಡ್ತಾನೆ. ಅಪ್ಪ ಅಮ್ಮನ ಶ್ರಮ ಸಮಾನ ಆದ್ರೂ ಅಪ್ಪ ಯಾಕೋ ಹಿಂದೆಯೇ ಉಳಿದು ಬಿಟ್ಟ. ಎಷ್ಟು ಬೇಕಾದ್ರೂ ತಗೋ ಕುಸೆ ಅಂತ ಅಮ್ಮ ಉಣಬಡಿಸ್ತಾಳೆ. ಬೇಕಾದೆಲ್ಲ ತಗೊಳಕಂದ ಅಂತ ಅಪ್ಪ ಕೊಡಿಸ್ತಾನೆ. ಅಪ್ಪ ಅಮ್ಮನ ಪ್ರೀತಿ ಸಮ ಆದ್ರೂ ಕೂಡ ಅಪ್ಪ ಯಾಕೋ ಹಿಂದೆಯೇ ಉಳಿದು ಬಿಟ್ಟ. ಅಮ್ಮನಿಗೆ ಮಕ್ಕಳಿಗೆ ಬೀರು ತುಂಬಾ ಬಟ್ಟೆಗಳು, ಅಪ್ಪನಿಗೆ ಮಾತ್ರ ಅಲ್ಲಲ್ಲಿ ಟ್ಯಾಪೆ ಬಿದ್ದಿರೋ ಸೂಜಿದಾರದ ಬಟ್ಟೆಗಳು. ತನ್ನನ್ನ ತಾನು ನೋಡ್ಕೊಳ್ಳದೆ ಜೀವನ ಸವಿಸು ನನ್ನ ಅಪ್ಪ. ಅಮ್ಮ ಮತ್ತು ಮಕ್ಕಳ ಜೀವನಗಳು ನೆನಪಾಗದೆ ಇರುವಷ್ಟು ಹಿಂದೆಯೇ ಉಳಿದು ಬಿಟ್ಟ ನನ್ನ ಅಪ್ಪ. ಅಮ್ಮನಿಗೆ ಅಷ್ಟಿಷ್ಟು ಬಂಗಾರದ ಗೊಡವೆ, ಅಪ್ಪನಿಗೆ ಮಾತ್ರ ಮೈ ಮೇಲೆ ಉಡುದಾರನೇ ಒಂದು ದೊಡ್ಡ ಆಭರಣ. ತನ್ನ ಕುಟುಂಬಕ್ಕೋಸ್ಕರ ಎಲ್ಲ ಮಾಡಿದ್ರು ಒಂದಷ್ಟು ಉಳಿಯುವ ನೆನಪುಗಳ ನಡುವೆ ನನ್ನ ಅಪ್ಪ ಯಾಕೋ ಹಿಂದೆಯೇ ಉಳಿದು ಬಿಟ್ಟ. ವಯಸ್ಸಾದ ಮೇಲೆ ಅಮ್ಮ ಮನೆಯಲ್ಲೇ ಕೆಲ್ಸಕ್ಕೆ ಬರ್ತಾಳೆ ಬಿಡು ಅಂತ ಕೂರಿಸ್ಬಿಟ್ವಿ. ಮಕ್ಕಳು ಅನ್ಕೊಳ್ಳುವಾಗ್ಲೇ ನನ್ನ ಅಪ್ಪ ಕಾರ್ ಮುಟ್ಕೊಂಡು ಹಿಂದೆಯೇ ಮೂಲೆಯಲ್ಲಿ ಬಿದ್ಬಿಟ್ಟ. ಅವನು ಅನ್ನಕ್ಕೆ ದಂಡ, ಭೂಮಿಗೆ ಭಾರ. ಹಂತ ಹಂತವಾಗಿ ಸಾಯಿಸ್ಬಿಟ್ವಿ. ಹಂತ ಹಂತವಾಗಿ ಸಾವಯೋ ಸಾವಿನಲ್ಲಿ ಮಾತ್ರ ನನ್ನ ಅಪ್ಪ ಯಾಕೋ ಮುಂದೆ ನಿಂತು ಬಿಟ್ಟ. ಒಪ್ಪ ಪಲ್ಪಿನ ಮಲ್ಲ ಶಕ್ತಿ ಅಮ್ಮನಾತೇ ಸಮಾನ. ಆಣು ಪೊಣ್ಣು ಒಟ್ಟುಗಿತ್ತನ ಸಮಾಜದ ದುಮುಕೋರೆಗೆ ಸಾಧ್ಯ. ಒಪ್ಪನ ಅಮ್ಮನ ಇತ್ತಿನಾ ದಿನ ಖುಷಿ ಇಡುತ್ತೋಲೆ. ಯಾನೊಂದೊಂದೇ ಸಂದೇಶ ಈ ವೇದಿಕೆಡೆ ಅನ್ಕೊಡ್ತೀನ. ನಮ್ಮ ಈ ಭೂಮಿಗೆ ಬರೋಡು ಅಂದಾಂಡ ಪೊಪ್ಪ ಅಮ್ಮ ಮಾತ್ರ ಕಾರಣ. ಎಂಕುಲು ಮೂಜಿ ಜನ ಕೊಂಡೋಳು ಎಂಕುಲು ಇನಿಕ್ ಎಂಕ್ಲಿಗೆ ಶಿಕ್ಷಣ ಕೊಡುದು ಪೊಪ್ಪ ಒಂಜಿ 5 ಸೆನ್ಸ್ ಜಾಗ ಅಂತ ಬಲ್ದಿಜೆ. ಅಂಡ ಯಾರು ಒಂಜಿ ಜನ ತಂದೆ ಇಡೀ ಸಮಾಜ ಸಹನಾ ಕುಂದ ನಲ್ಗವರಿಗೆ ಆತ್ಮಾತು ವಿದ್ಯೆ ಎಂಕ್ ಪೊಪ್ಪ ಅಮ್ಮ ಕೊಡ್ತೇರು 5 ಮನ ಶಕ್ತಿ ಎಂಕ್ ಓಲ ಬಚ್ಚಿ ಇನಿ ಎಂಕುಲು 3 ಜನದ ವೆಡೆಟ್ಟೆ ಉದ್ಯೋಗ ಅಡಿತದು ಒಂದೊಂಜಿ ಕ್ಷೇತ್ರದ ಸೇವೆಯನ್ನು ಸಲ್ಲಿಸಲು ಇನಿ ಪೊಪ್ಪ ಅಮ್ಮ ಗೊಂಚಿ ಇಲ್ಲದ ಕಡಿದು ಕೊರಿಯ ಕಳನೀರು ಬತ್ತನೆ ಇಕ್ಲೆಗ ಮೂಜಿ ತಿಂಗಳದ ಪಿರ ಪೊಪ್ಪ ಅಮ್ಮ ಗೊಂಚಿ ಸಾರ್ಥಕ್ಯ ಭಾವ ಬತ್ತನೆ ಐಕ್ಯಾನ ಇನಿ ಪೆರ್ಮೆಡ್ ಪನ್ಪೆ ಖುಷಿಡೆ ಪನ್ಪೆ ಪೊಪ್ಪ ಅಮ್ಮನ ತೂಲೆ ದೇವೆರ ನಿಕ್ಲೊಟ್ಟು ಗುಂತುವೆ ಪೊಪ್ಪ ಅಮ್ಮನ ತೂಲೆ ದೈವ ನಿಕ್ಲ ಬೆರಿಸಾಯ ಕೊಪ್ಪ ಏಪ ನಿಕ್ಲ ದಂಡಲು ಪೊಪ್ಪರ ದೈವ ದೇವೆಯ ರಡ್ಡು ಜನ ನಿಕ್ಲಿ ಮುನಿವೆ ನೆನಪುತ್ತಿದೆ. ಹತ್ತಿ ಪಣ್ಣು ಮಾಮ ಮಾಮಿನ ಪೊಪ್ಪ ಪೊಪ್ಪ ಬಕ್ಕ ಅಮ್ಮನ ರೂಪಡು ತೂಲೆ ಅಕ್ಲೆಗ ಒಂಜಿ ಆಸೆ ಮಗೆ ಯಾರು ಇದು ವರ್ಷ ತುಯಿನಾಯಿ ಬತ್ತಿನ ಮರ್ಮಲು ಪಟುಂದೇ ಪೊಪ್ಪಲಿಯನ್ನ ಮಗನ ಪಡ್ಪಿನಾತ ಮೋಕೆ ಆಗ್ಲಿಲ್ಲ ಅವು ನಿಕ್ಲೆಗೆ ಇತ್ತೆ ಗೊತ್ತಾಗುಜಿ ನಮಕ್ ಬಾಳೆ ಆದ ನಮ ಪಟ್ಟಿ ಮರ್ಮಲ್ವನ್ನ ಗೊತ್ತಾಗು ಮಗೆ ಪಲ್ಪನ ವ್ಯಾಮೋಹ ఒక ದಾರಲತ್ ಮರ್ಮಲು ಒಚ್ಚಿ ಪಲ್ಪಿ ಮತ್ಸರತ್ತವು ಮಗೆ ಇಂಕ ಬೋಡು ಪಲ್ಪಿ ಆಸೆ ಅಯ್ಯೋ ಚೂರು ಅರ್ಥ ಮಂತೊಂದೆ ಇಡೀ ಸಂಸಾರ ಒಟ್ಟು ಮಂತೊಂದು ಬೋಡು ಐಕ್ ಪೊಪ್ಪ ಅಮ್ಮ ರಡ್ಡು ಜನಲ ಬೋಡು ಅಕ್ಲಿ ಕೊಲ್ಲುಡು ತೂಕ ಎತ್ತೋ ವೃದ್ಧಾಶ್ರಮలుಲ್ಲ ಇನೀಕ್ ನಿಕ್ಲು ಊರುಗು ಬರ್ತಲ್ಲ ಅದೇ ವೃದ್ಧಾಶ್ರಮ ನಿಕ್ಲಿ ಬೊಂಬಾಯಿ ತಿಕ್ಕುನ ಅದೇ ತಿಕ್ಕುವ ಭಾರಿ ಮಲ್ಲ ಬಂಗ್ಲನ್ನು ಕಟ್ಟುವೆರು ಪೊಪ್ಪ ಅಮ್ಮನ ಮಾತ್ರ ವೃದ್ಧಾಶ್ರಮ ದಿಪ್ಪೇರು ನಿಕ್ಕುಲು ಬೆಂದಿನ ಆತ್ತು ದುಡ್ಡು ನೆನೆ ತೂಕುಬಾಡ್ಲೆ ಅವು ಅವಲೇ ಕೂಡ ಲಕ್ಷ ಲಕ್ಷ ಕೊಡ್ತು ಮಲವಲ್ಲ ದಾನದ ಪಾಡ್ಪದು ಯಾರು ಮಲ್ಲ ಜನ ಬೆರಪಿನಾಯಿ ಮಲ್ಲ ಜನ ಹತ್ತು ಒಂದಾತ್ತು ಮಲ್ಲ ಮಲ್ಲ ಕಾರಡು ಬದುಕು 10 ಜನನ ಬಿರೋಡು ಬಾಡಿ ಗಾರ್ಡ್ ಒಂದು ಯಾರು ಮಲ್ಲಾಯ ಬಂದು ಮೆರಿಯು ನಾಯಿ ಮಲ್ಲ ಜನ ಹತ್ತು ಒಂದಾತ್ತು ಜನಕ್ಕೆ ಫೋಟೋಗೋಸ್ಕರ ಸಹಾಯ ಮಾಡ್ತದ್ದು ಯಾರು ಮಲ್ಲ ಜನ ಅವಳು ಪಂಪಿನ ಎಲ್ಲ ಮಲ್ಲ ಜನ ಹತ್ತು ಪೊಪ್ಪ ಅಮ್ಮನ ಇಲ್ಲಡದಿದ್ದು ಹಿರಿಯರಿಗೆ ಗೌರವ ತುದು ಏನು ದೀಪೇನ ಇಲ್ಲಡು ಆಯನೇ ಮಲ್ಲ ಜನ ಶುರು ಇಲ್ಲಡದು ಶುರುವಾಡು ಸಂಸ್ಕಾರ ಪಂಪಿನ ಸಂಸ್ಕೃತಿ ಪಂಪಿನ ಅಲ್ತದ್ದು ಶುರುವಾಡಂದಾಡ ಬಾಳು ಬಂದಾರ ಹಾಕೊಂಡು ಸಾನ ಚಾವಡಿಡು ಜತ್ತಿ ಸಾನ ಚಾವಡಿಡು ಜತ್ತಿನ ಬಾಕಿಲಿಡು ಬಲಸಿನ ಪನಾರಡು ಕೆಟ್ಟಿನ ಬೊಂಡಡು ಸಾರ ತಪ್ಪಿಪ್ಪು ದೈವ ಮಾಪು ಮಲ್ಪು ಈ ದೈವ ಅತ್ತ ಇಕುಲ್ ಮಾನವೇರು ಈತ ಪೂರಕೇನೋ ತುಳು ಎಂಚಕೇನೆರುನಾಡ ದೈವ ದೇವರನ್ನು ಮೀನು ದೇಖಲೆ ಬದುಕರೆ ಗೊತ್ತಿಚ್ಚಿ ಏನಾಡ ತಪ್ಪಿತ್ತಂಡ ಐನು ವಿಷಾಂದಿತ್ತಂಡ ಐನು ಬಂಜಿ ಪಾಡೋಲ್ಲ ಅಂತ ಪಂಪಿನ ನಮ್ಮ ತಪ್ಪುಲೇನ ಮಾಲ ದೂರ ದಿಪ್ಪಿ ನಕ್ಕುಲು ಈ ತುಳುನಾಡದ ಬಗ್ಗೆ ಈಗ ಭಾರಿ ಪೆರ್ಮೆ ತಾಯಿ ಕೇಳ ನೀಕುಲು ಎತ್ತಿ ಎಟ್ಟೆ ಮಲ್ಪುವ ಆ ತುಳುವೆ ನಿಕ್ಲ ಪಿರವಡದೇ ಪುವೆ ಬಂತಿ ಪುದರ್ನು ಒರಿಪವರಿಗೆ ಭಾರಿ ಬಂಗವನು ಒಂಜಿ ಚೂರು ತಪ್ಪುಲೆ ನಮ್ಮನೊಟ್ಟು ಇತ್ತಿನ ಪೂರ ಮಲ್ಲ ಗುಂಡಿಗೆ ದುಡಿವೆ ಒಂದು ಸತ್ಯ ನಮ್ಮನೇ ಪುಗಲ್ವೇರು ನಮ್ಮನೊಟ್ಟಿಗೆ ಪುವೇರು ಒಂಜಿ ತಪ್ಪು ಮಲ್ಪುಲೆ ನಿಕ್ಲು ನೂದು ತಪ್ಪು ಮಲ್ತಿನೇಕ ಸಮ ಮಾತಾ ಸೇರಿದು ಎನ್ನಲ ಒಂದು ಇಪ್ಪಡು ಎನ್ನಲ ಒಂದು ಇಪ್ಪಡು ಕಲ್ಲು ತಪ್ಪು ನಾಯ ಬುಡುಂಡ ಏರ್ಲಾಯ್ತು ಒಂಜಿ ಸಾನ ಕುಂದನ ಭಾಷಣ ಬತ್ತಂಡ ಸಾರ ಕಮೆಂಟ್ 1000 ಜನ ಮಲ್ಪೇರಿ ಯಾನ ಕಮೆಂಟ್ ಇಲ್ಲಿ ಓದುನೇ ಇಚ್ಚಿ ದಾಯಗವಾಣ ಸತ್ಯ ಗೊತ್ತುಂಡು ಯಾನ್ ಏಪಾಂಡ ತತ್ತೆಂದಾಡ ಅವೇ ಜನ ಈಗ ತಿರುಗದು ಊರುವೆ ಐಕ್ ಮಲ್ತಿ ಕುದರು ನಮ್ಮ ಬೆಂದಿನ ದುಡ್ಡು ಅಹಂಕಾರನ ಮಂಡೆಗೆ ಏರ್ಪವರಿಗೆ ಬಲ್ಲಿ ಪಂಪಿನ ಇಪ್ಪುನ ದಿನ ಎಟ್ಟೆಡಿಪ್ಪೋಡು ಕುದರ ಮಲ್ಪಿನ ಏತ ಬಂಗ ಉಂಡ ಐನ್ ಒರಿಪಾದು ಬೋರೆಗ್ಲ ಭಾರೀ ಬಂಗ ಉಂಡು ಐಕ್ ಈಕಲ ಒಂಜಿ ಏರ್ಲ ಏನನ್ನ ಉವೆ ಭಾಷಣದ ಲೆಪ್ಪಡು ಒಡೆಗೆ ಲೆಪ್ಪಡು ಒಂಜಿ 5-10 ಇಂಚಿನ ಕಾರ್ಯಕ್ರಮ ಬೇತೆ ಕಾರ್ಯಕ್ರಮ ಲೆಪ್ಪೋಡು ನಾಡು ಒಂಜಿ 5-10 ನಿಮಿಷ ನಾನು ಯೋಚನೆ ಮಾಡ್ತದೆ ಬರ್ಪೆ ಏನು ಬರ್ಪೆ ಆತು ಬಂಗ ಉಂಡು ಒಂಜಿ ಬುಧನ ಒರಿಪ ಉಂಡು ಕೋರೆಗೆ ಒಣ್ಣು ಜೋಕ್ಲೆಗಂತೂ ಸಮಾಜದ ಭಾರಿ ಬಂಗ ಉಂಡು ನೆನಪುತ್ತಿಲ್ಲ ರಾಜಕೀಯವಾದ ಸಾಮಾಜಿಕವಾದ ಧಾರ್ಮಿಕವಾದ ಒಂಜಿ ಪೊಣ್ಣು ಮಗಲು ಕೊಪ್ಪಳು ನಾಡ ಭಾರಿಗೆ ಮಾಡ ಹೆಚ್ಚಿನ ರಾಕ್ಕೋಲು ಅಲ್ಲೇ ಮಲ್ಪುನ ಕುಲು ಆಗ್ತಂದೆ ಅಲ್ಲೇ ಕಲಾ ಯಾ ನಾವುಡು ಪಲ್ಪಿ ಮಲ್ಲ ಮನಸ್ಸು ಭಾರೀ ಕಮ್ಮಿ ಜನ ತಿಪ್ಪುನ ಅಂಚಾದ ಅಂಚಿನ ಅಪ್ಪೆನ ಕುಲಾಕ ಐನಾತ್ ನಮ್ಮ ಎಡ್ಡೆ ಮಲ್ತೊಂದು ಪೋಯಿ ತೆಲ್ಕೊಂಡಿಪ್ಪುಗ ಖುಷಿ ಇಪ್ಪುಗ ಜೋಕ್ಲೆಗೆ ನಮಾಡ ಆಪಿನಾತ್ ಎಡ್ಡೆಪ್ಪುರು ಮಾತ್ರ ಕೊಡ್ಕ ಆರು ನಿನ್ನ ಚಿಕ್ಕಪ್ಪ ಆರು ನಿನ್ನ ದೊಡ್ಡಪ್ಪ ಆರು ನಿನ್ನ ದೊಡ್ಡಮ್ಮ ಒಂದು ನಿನ್ನ ದೊಡ್ಡ ಈತೇನ್ ಕಲ್ಪನ್ಕೊಡ್ರೆ ಇದ್ಯಾ ಒಂದೇ ಸಂಸಾರದ ಗುಟ್ಟು ತುಂಬು ದೊಡ್ಡನ ದಡಿಕು ಓಡಿದು ಮೂಲೆಗೆ ಸೇರೋದಿತ್ತ ಮಾವ ಬತ್ತುಂಡ ಎನ್ನ ಅಮ್ಮ ಎದಕಲ ಪದರಿಗುಂಡು ಜಾಸ್ತಿ ಸೊರಟ ಪಾಕ್ತಾರೆ ಬಲ್ಲಿ ಎನ್ನ ಮಾಮ ಇಲ್ಲಾಡು ಬತ್ತುಂಡ ಭಾರಿ ಮೆಲ್ಲ ಬಾಟಿರೋಡು ಇತ್ತಂಚ ಇಚ್ಚಿ ಮಾಮತ್ತು ದೊಡ್ಡನೇ ಬರಡು ನಮ್ಮ ದೊಡ್ಡನೇ ಮಲ್ಲ ಎಲ್ಲೆಲ್ಲ ವಿಷಯ ತತ್ತೊಂದು ಬತ್ತ ತತ್ತಿ ಸಮಾಜ ಅಮ್ಮನ ಕನ್ನಡ ನೀರು ಬತ್ತುಂಡು ದಾಯಗ ಬಣ್ಣ ದುಮ್ಮುದ ಪೂರ ಜನವರೆಗೆ ಮಲ್ಕೊಂಡು ಎಂಕಲ ಭಾರಿ ಆಸೆ ದುಮ್ಮುದ ತುಳುನಾಡಿನ ಕುಡೋದ ತೂಗೋಡು ಪಾಲು ಪಡಿಲು ಬುಡುದಿನ ಕಂಡ ಕೂಡ ಬೆರೋಡು ನಮ್ಮ ಒಂಜಿ ಸಲಾಣ್ಣ ನಿಕುಲ ಬೊಂಬೈದವನು ಊರುಗು ಬರೋಡು ಖುಷಿಟ್ ಮಾತೆರಡ ಪಾತೆರುಂಡು ದೈವ ದೇವನ ಪ್ರಸಾದನ ನಿಕುಲನೆ ತನ್ನೋಡು ನಾಗನಡೆ ನಿಕುಲ ಹೋಗೋಡು ಒಂದು ನಿನ್ನ ದೊಡ್ಡಪ್ಪ ಚಿಕ್ಕಪ್ಪ ಪಂಪಿ ಮಲ್ಲ ಬಾಂಧವ್ಯ ನಮ್ಮ ತೆರಿಪಾದ ಕೊಡ್ಕ ಜೋಕ್ಲೆಗ ಆ ಮನಸ್ಸ ಉಲೈ ನಮ್ಮ ಕುಲುನೆಕ ಮಲ್ಪುಗ ದೊಡ್ಡನ್ನು ಅಜ್ಜರನ್ನು ಮೋಕೆ ಮಲ್ಪುಗ ವಾ ಗೂಗಲ್ ಅಕ್ಲ ಮಂಡದಿದ್ದು ಒಂದೊಂದು ಕತೆಗೆಲ್ಲೇ ನಿಖಿಲ ವಾ ಗೂಗಲ್ ಗೊತ್ತಿಪ್ಪನ್ನ ಕತೆಗಳು ಅಕ್ಲ ಮಂಡೆಡುಲ್ಲ ಅವಿನ ಅಕ್ಲೊಟ್ಟಿಗೆ ಪೋವರೆ ಬಿಡಡೆ ಕೂಡ ಇನ್ನು ಉಂಟದು ನಮ್ಮನೆ ತುಳುನಾಡ ಇನ್ನು ಉಂಟದು ಬಿಡ್ಕ ಆಸೆ ಮಲ್ಪುವೆ ಒಡೆಗೆ ಪೋಂಡಲ ಒಂದ್ ಜಾತಿ ಜನ ಪೊನ್ನೋಡು ಅವು ತುಳುನಾಡು ಮಾರಾಯ ಒಡೆಯನ ಸುತ್ತಿಗೆ ಪೋಣ 1000 ಜನ ಲಕ್ಕದು ಬರ್ಪೇರಿಗೆ ಅಕ್ಲ ಬ್ಯಾರತ್ತಿಗೆ ಪಂಪುನತ್ತು ಒಗ್ಗಟ್ಟು ತುಳುನಾಡದ ಮಾತು ತುಳುವೆ ನಾನು ಇಪ್ಪಡು ಪಂಪಿ ಆಸೆಯನ್ನ ತುಳು ಭಾಷೆ ಎಡಮನೆ ಪರಿಚಯದ ಸೇರೋಡು, ಎಡಮನೆ ಪರಿಚಯದ ಸೇರಿದು ಇಡೀ ದೇಶ ತುಳು ಭಾಷೆದ ಕೇಳನೆ ಕಾವಡು. ತುಳು ಭಾಷೆದ ಏತೆತ್ತು ಸಂಸ್ಕೃತಿಲುಲ್ಲ, ಎಂಚೆಂಚಿ ಆಚಾರ ವಿಚಾರಲುಲ್ಲ ಪನ್ಪಿನವು ಇಡೀ ದೇಶ ವಿದೇಶಡು ಪಸರಸನೆಕ ಆವಡು ಪಣದು ಈ ಮುಂಬೈದ ಮಣ್ಣಡು ಯಾನ ನಟ್ಟೊಂದು ನಿಕುಲು ನನಾಟ ತುಳು ಭಾಷೆದ ಒರಿಪವನಂಚಿ ಬೇಲೆ ಮಲ್ಪುಲೆ. ಮಮತಕ ಇಂಚಿನ ಕಾರ್ಯಕ್ರಮ ನನಾಟ ಆವಡು ಬೊಂಬೈ ನನಾಟ ತುಳುವರಿನ ಒಟ್ಟು ಮಲ್ಪುನ ಒಗ್ಗಟ್ಟು ಮಲ್ಪುನ ಕೆಲಸ ನಿಕ್ಲೆಡ್ ಆವಡಂದು ಪಡೊಂದು ಪಾತಿರ್ನ ಪಾತಿರಡು ಮಸ್ತ್ ತಪ್ಪಿಪ್ಪರಗಿ ಯಾವು ಯಾನು ಸುರುಕೇ ಬಂಡೆ ಆಯ್ತು ತೂವರೆಗೂ ಕುತ್ಯ ಯಾನ ಪ್ರಾಯಡು ಭಾರಿ ಎಲ್ಯ ಯಾನ ಗೊತ್ತಾಗದೆ ಅನುಭವದ ಭಾರಿ ಕಮ್ಮಿ. ಯಾವ ಪೂರ್ವ ವೇದಿಕೆ ಪನ್ಪೆ ದಾಯಕ ಪಂಡ ನಮನ ಅರೆ ನವನಿತಣ್ಣ ಗೊತ್ತಿಪ್ಪು, ನವನಿತಂಕಲ್ ಗೊತ್ತಿಪ್ಪು. ನಾವು ಭಾಷಣ ಮಲ್ತಿಗೋ ಐತ ಬಗ್ಗೆ ಮಸ್ತ್ ಜನ ಕಮೆಂಟ್ ಮಲ್ತಿನವು ಲೈಕ್ ಏನ್ ಪನ್ಪಿ ನಿಂಗೆ ದಾರ ಗೊತ್ತುಜಿ ಗೊತ್ತಿತ್ತ ಪಾತಿರ್ನ ತಪ್ಪಿತ್ತಂಡ ಐತ ಇತ್ತೊಂದು ಪೋಲೆ ಎಟ್ಟೇ ಇತ್ತಂಡ ಭಾರಿ ಪೊರು ಪಾತಿರು ಮಾರ ಮೂಲೆ ಹುಡುದು ಹೋಗ್ನ ಅರ್ಥ ಮಾತ್ರ ಇಲ್ಲದ ಪೋದು ಐನ ಜೋಕ್ಲೆಗೆ ತೆರಿಪಾದ ಕೊರ್ಲೆ ಯಾರು ಅದು ತೂರ್ಗಿಡೆ ಬಂದದ್ದು ಎನ್ನ ಸಮಯ ನಿಕ್ಲೆ ಕೊಡ್ಬೇಕು ಸಾರ್ಥಕ ಯಾನೆನ್ನ. ಮುಂಬೈದ ತುಳುವೆರೆ ನಿಕ್ಲೋಟದ ಸಹನ ಕುಂದರಿ ಫಲ ಸಹನ ಕುಂದರ್ ಸೂಡನ ಮಿತ್ತ ನಿಕ್ಲನ ಪ್ರೀತಿ ವಿಶ್ವಾಸ ಇಂಚನೆ ಇಪ್ಪಾಡು. ನನ್ನ ಆಟ ಸಲ ಯಾರು ಮುಂಬೈಗೆ ಹೋದ ನಿಕ್ಲಿನ ಒಟ್ಟು ಮಾದ ತೂಕುನೆ ಕಾವಡು, ನನ್ನ ಆಟ ವಿಷಯ ನಿಕ್ಲಿನ ಒಟ್ಟು ಯಾರು ಪಟ್ಟೊನ್ನೆ ಕಾವಡು ಎಂದು ಎನ್ನ ಪ್ರಿಯ ದೇವತೆ ಕಟೀಲು ದುರ್ಗ ಪರಮೇಶ್ವರಕ್ಕೆ ಅನ್ನೋದು ಎನ್ನ ಪಾತ್ರೆಗಾಗಿ ಮುಗಿತದ ಚುಕ್ಕಿ ದೀಪೆ. ಜೈ ತುಳುನಾಡು.